ಆರಾಮದ ಮಾತಲ್ಲ ನೀರು ಸ್ಪಂದನ ಟಿವಿಯ ಸಮಸ್ತ ವೀಕ್ಷಕ ಬಾಂಧವರಿಗೆ ನಮಸ್ಕಾರ. ಪ್ರತಿಭೆಯ ಪ್ರತಿಹೆಜ್ಜೆ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಕುಮಾರ್ ವಿಟ್ಲ. ಪ್ರತಿಭೆ ಅನ್ನೋದು ಎಲ್ಲರಲ್ಲೂ ಇರುತ್ತೆ, ಆದರೆ ಪ್ರತಿಭೆಯ ಬೆನ್ನಟ್ಟಿ ಸಾಧನೆಯ ಶಿಖರ ಏರುವವರು, ಜೊತೆಗೆ ಆ ಶಿಖರ ಏರುವುದಕ್ಕೆ ಪ್ರಯತ್ನ ಮಾಡುವವರು ಬಹಳಷ್ಟು ಕಡಿಮೆ ಮಂದಿ. ಯಾರೆಲ್ಲ ಪ್ರತಿಭೆಯ ಬೆನ್ನಟ್ಟಿ ಒಂದಷ್ಟು ಪ್ರಯತ್ನಗಳನ್ನು ಮಾಡಿಡ್ತಾರೆ ಅವರಿಗೆ ಒಂದಷ್ಟು ಸೋಲು ಸವಾಲಿನ ದಿನಗಳಿರ್ಬೋದು ಅಥವಾ ಸಂತಸದ ಖುಷಿಯ ಕ್ಷಣಗಳಿರ್ಬೋದು, ಎಲ್ಲವೂ ಕೂಡ ಸಿಕ್ಕಿರುತ್ತೆ. ಅದು ಹೇಗಿರುತ್ತೆ ಆ ಅನುಭವ ಅನ್ನುವಂಥದ್ದು ಬಹಳಷ್ಟು ಮಂದಿಗೆ ಕುತೂಹಲದ ವಿಚಾರವಾಗಿರುವಂಥದ್ದು. ನಮ್ಮೂರಿನ ಪ್ರತಿಭೆಗಳು ಸಿನಿಮಾ ರಂಗ ಇರ್ಬೋದು, ಕ್ರೀಡಾರಂಗ ಇರ್ಬೋದು, ಸಾಮಾಜಿಕವಾಗಿರ್ಬೋದು, ಬೇರೆ ಬೇರೆ ರೀತಿಯಲ್ಲಿ ಪ್ರಯತ್ನವನ್ನು ಮಾಡಿರ್ತಾರೆ. ಆದರೆ ಆ ಪ್ರಯತ್ನದ ಹಿಂದೆ ಅವರಿಗೆ ಸಿಕ್ಕಿರುವಂಥ ಕಹಿಯಾಗಲಿ ಸಿಹಿಯಾಗಲಿ ಆ ಅನುಭವ ಹೇಗಿತ್ತು, ಆ ಪ್ರಯತ್ನ ಹೇಗಿತ್ತು, ಎಲ್ಲ ಕುತೂಹಲದ ಪ್ರಶ್ನೆಗಳಿಗೆ ಉತ್ತರವಾಗಿ ಇವತ್ತು ಪ್ರತಿಭೆಯ ಪ್ರತಿಹೆಜ್ಜೆ ಕಾರ್ಯಕ್ರಮ ನಿಲ್ತಾ ಇದೆ. ಇವತ್ತು ನಮ್ಮ ಕಾರ್ಯಕ್ರಮದಲ್ಲಿ ಒಬ್ಬ ಅತಿಥಿ ಇದ್ದಾರೆ. ಇವರು ತನ್ನ ಬಾಲ್ಯ ಜೀವನದಿಂದಲೇ ಕಲಾ ಕ್ಷೇತ್ರ ಏನಿದೆ ಅದರತ್ತ ಸೆಳೆತವನ್ನು ಇಟ್ಕೊಂಡಿದ್ದವರು. ತನ್ನ PUC ಶಿಕ್ಷಣದ ಬಳಿಕ ನಿರಂತರವಾಗಿ ಸಾಂಸ್ಕೃತಿಕ ಲೋಕದಲ್ಲಿ ಒಂದು ರೀತಿಯ ಪರಿಶ್ರಮದ ಪ್ರಯತ್ನ ಅಂತ ಹೇಳ್ಬೋದು ಇದನ್ನು ಮಾಡ್ತಾನೆ ಬಂದವರು. ನಾಟಕ ಮಾಡುವ ಮೂಲಕ ಒಂದು ಯಶಸ್ಸಿನ ಹೆಜ್ಜೆಯನ್ನು ಇರಿಸಿದವರು. ತನ್ನ ಹಾಸ್ಯದ ಮಾತಿನ ಮೂಲಕ ಅದೆಷ್ಟೋ ಕಲಾ ಆರಾಧಕರನ್ನ ಅಥವಾ ಕಲಾ ಪ್ರೇಕ್ಷಕರು ಯಾರಿದ್ದಾರೆ ಅವರ ಮನಸ್ಸನ್ನು ರಂಜಿಸಿದವರು. ಜೊತೆಗೆ ಇದೀಗ ಸಿನಿಮಾ ರಂಗ, ಕನ್ನಡ ತುಳು ಎರಡೂ ಸಿನಿಮಾ ರಂಗದಲ್ಲೂ ಕೂಡ ಒಂದಷ್ಟು ಪಾತ್ರಗಳನ್ನು ಯಶಸ್ವಿಯಾಗಿ ನಿರ್ವಹಿಸಿದಂಥ ಒಬ್ಬ ಅದ್ಭುತ ಪ್ರತಿಭೆ ಸಂಕೇತ್ ಕುಲಾಲ್ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನು ಆತ್ಮೀಯವಾಗಿ ನಾನು ಈ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ತಾ ಇದ್ದೇನೆ. ಸಂಕೇತ್ ಅವರೇ, ಆತ್ಮೀಯ ಸ್ವಾಗತ. ನಮಗೆ ಒಂಜಿ ಆನು ತುಳುಟೆ ಪಾತಿರು ದಯಪನ್ನಗ ಅಪ್ಪಟ ಒಂಜಿ ತುಳುವೆ ಅದು ತುಳು ಭಾಷೆ ಒಂಜಿ ಆತ ಆಲ್ಬಮ್ ಸಾಂಗ್ನು ಪೂರ ಮಲ್ತದು. ಸೊ ಐದು ಬೊಕ್ಕ ಸಿನಿಮಾ ರಂಗಗೂ ಪಾದಾರ್ಪಣೆ ಮಂತನಾರ ಅಂಚದು ಇರ್ನ ಭಾವನೆ ಮನಸ್ಸದ ದಾದಿತ್ತು. ನಾವು ಅಪ್ಪೆ ಭಾಷೆ ಬತ್ತನ ಬಾರಿ ಪೊರ್ಲಿಪ್ಪುಣು ಪನ್ಪು ಇರ್ನಲ ಮನಸ್ಸದ ಪಾತ್ರ ಆದಿಪ್ಪು ಅಂಚನೆ ಜನಕುಲ ಮನಸ್ಸಿರ್ಲ ಇಪ್ಪು. ಸೊ ಎನ್ನ ಮನಸ್ಥಿತಿ ಅಂತೂ ಅಂಚ ಉಂಡು ಪಾತಿರ ಒಂದು ಸುರುಕಾದ ಸಂಕೇತ್ ಕುಲಾಲ್ ಎಂಚು ಉಳ್ಳಿರ ಯಾನು ಸುರುಕಾದ ಏನ ಅಂತ ಮಂಡ ಈರಿ ಅನ್ನ ನಂಜಿ ಇಡೀ ಲೆತ್ತಿನ ನಂಜಿ ಮಲ್ಲ ಖುಷಿ ಮಸ್ತ್ ಥ್ಯಾಂಕ್ಸ್ ಇರಲ್ಲ ಅಂಚನೆ ಜನಕ್ಲೆಗಳ ಮಸ್ತ್ ಪನ್ಪೆ ಖುಷಿ ಎಂಕ್ ಬದಾಯ ಪಂಡ ಇಡೀ ಲೆತ್ತಿನ ಒಂಜಿ ಖುಷಿ. ಓಕೆ ಓಕೆ. ಸೊ ಸಂಕೇತ್ ಕುಲಾಲ್ ಪಾತಿರನ ರೀತಿ ಹಾಸ್ಯ ಆದಿಪ್ಪುಡ ಅತಾರು ಪಾತ್ರನ ರೀತಿ ಎಂಕ್ಲೆಗೆ ಮಾತ್ರ ಹಾಸ್ಯ ಅದು ತೋಜುನ ಇರ ಹಾಸ್ಯದ ರೀತಿ ಈರ್ ಪಾತಿರನ ಎಂಕ್ಲೆ ತೋಜುನ ಅಂತ ಅತ್ತ ನಾನು ತುಗಿನಗುಲು ಏನ ಪನ್ಪೇರು ಬಂಡ ಫೇಸ್ ಒಂಜಿ ಕಾಮಿಡಿ ಉಂಡು ಒಂಜಿ ಕಾಮಿಡಿ ಒಂಜಿ ಶೂಟ್ ಹಾಪಿನು ಜನಗಳು ಬಂಡ ಅಂಚೆನೆ ತೂತೇರು ಬೊಕ್ಕ ನಾನು ಜಾಸ್ತಿ ಅದು ಕಾಮಿಡಿ ಮಲ್ತೊಂತೀನಿ ಇರ್ನ ನಾಟಕ ಫೀಲ್ಡ್ ಅದು ಪಡು ಪ್ರತಿಯೊಂದು ಎಟ್ಲ. ಓಕೆ. ಸೊ ಪ್ರತಿಯೊಂಜಿ ಪ್ರತಿಭೆನ ಜೀವನದ ಒಂಜಿ ಅಕಲ್ನ ಜೀವನದ ಪ್ರತಿ ಪಜ್ಜೆನ ತೂನಾಗ ತುರುಕಾದಕಲ್ನ ಬಾಲ್ಯ ಜೀವನ ಹಿಡಿದು ಪ್ರಾರಂಭ ಆಪು ಪತ್ತಿನಂಚಿನ ಪ್ರತಿಯೊಂಜಿ ಅತಿಥಿನಾಗ್ಲೆಗ್ಲ ನಮ್ಮ ಪ್ರಶ್ನೆ ಕೇನು ಎಂಚೇತನ ಬಾಲ್ಯ ಜೀವನ ಅಂತ ಇರಡಲ್ಲಕ್ಕೆ ಏನೊಂದಿಪ್ಪು ಎಂಚೇತನ ಇರ್ನ ಬಾಲ್ಯ ಜೀವನ. ನನ್ನ ಬಾಲ್ಯ ಜೀವನ ಪಂಡ ಏನಂದು ಅನ್ಕೊಂಡು ಪಂಡ ಎಂಕ್ ಈ ಫೀಲ್ಡ್ ಮಸ್ತ್ ಇಷ್ಟ ಇತ್ತು. ಅಂಚ ಬಂದು ಇಲ್ಲಾಡಿ ನಾ ಇಲ್ಲಾಡಿ ಬಂತೇರು ಓದ್ಲಾ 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 ಅಂತ ಯಾನು ಓದನೆ ಗಮನ ಕೊರಂತ ಬೊಕ್ಕ ಕಾಲೇಜ್ ಒಂಜಿ ಸ್ಟಾರ್ಟಿಂಗ್ ಒಂಜಿ ನಾಟಕ ಮಲ್ತೆ ಅವು ನಾಟಕ ಮಲ್ತಿನ ಮಾತೆರೆಗಲು ಇಷ್ಟ ಅಣ್ಣ ಐಡ್ ಬೊಕ್ಕ ಅವು ನಾಟಕದ್ದು ಮಾತೆರಲ್ಲ ಪೊಗರ ಸುರು ಮಲ್ತೇರು ಬೊಕ್ಕ ನನ್ನ ನಾಟಕ ಇಜ್ಜ ನನ್ನ ಓಲು ದಾದನ್ ಅಂಚೆನೆ ಕಂಟಿನ್ಯೂ ಮಲ್ತೊಂದು ಅಲ್ಪದಗುಲು ಕೆಲವು ಎನ್ನ ಊರ್ದಗುಲು ಎತ್ತದು ನಾಟಕ ಟೀಮು ಲೆಪ್ಪುನವಾಡು ಐಕ್ ಪೂರ ಸೇರ್ಪದು ಅಲ್ಪಲ ಪೂರ ಒಂಚೂರು ಪುದಾರ್ ಬತ್ತನ ಅಂಚದ ನನೇ ನೆಕ್ಸ್ಟ್ ನಾಟಕ ಅಂಚೆಂಚಕ್ಕೆ ಬೊಕ್ಕ ಹಿಂಗೆ ನಾಟಕ ಒಂಜಿ ಟೀಮ್ ತಿಕೊಂಡು
ಜಗದೀಶ್ ಕೆಂಚನಗಿರಿ ಬಂದು ಓಕೆ ಮಣ್ಣು ನಾಟಕ ಹೈಟ್ ಮಲ್ತೆ ಸ್ಪಾತಿರ್ಗ ಸಂಕೇತ ಇರ್ನ ಬಾಲ್ಯ ಜೀವನ ಪನ್ನಾಗ ಸಂಕೇತ ಪನ್ಪುನಂಚಿನ ಹುಡುಗಿ ಇಲ್ಲೇ ಪ್ರಾಯ ಅರ್ನ ಇಲ್ಲಡಿ ಏರ್ ಪೂರೈತೀರಿ ఒక ಆ ಸಂದರ್ಭ ಸಂಕೇತರಿಗೆ ಎಂಚ ತೋಜಿದಿಂದ ಆ ಪರಿಸರ ಅಂತ ಪಂಡ ಅದಾಗ ಏನು ಮಸ್ತ್ ಎಲ್ಲಿತ್ತೆ ಎಲ್ಲಿಪ್ನಾಗ ಇಂಕುಲಂತೆ ಲಾಸ್ ಲಾದಿತ್ತ ಮಸ್ತ್ ಓಕೆ ಪಂಡ ದಾಯಿಗೋಸ್ಕರ ಒಂಚೂರು ಪಪ್ಪ ಲಾಸ್ ಆಯ್ರು ಮಸ್ತ್ ಓಕೆ ಅಂಚ ಅದು ಬೊಕ್ಕಾರು ಬೊಂಬಾಯಿ ಪೋಯ್ಡು ಬೊಂಬಾಯ್ಲ ಮಸ್ತ್ ಲಾಸ್ ಆಯ್ರು ಪೂರ ಮಾರ್ದು ಬತ್ತದು ಲಾಸ್ಟಿಗೆ ಇಂಕುಲು ಊರುಡು ಕುಲಿಯ ಬಣ್ಣ ಒಂಜಿ ಬಾಡೆದು ರೂಮ್ ಹುಡ್ಕೊಲ್ ದಿತ್ತ ಇಂಕುಲು ಐಡು ದುಂಬು ಪೂರ ಗುಲ್ಲಲ್ಲಿ ಎತ್ತದು ಪಾತಿರು ಅಂತೀರ ಎರಡ ಅಂತೆ ಇತ್ತೆ ಬೊಕ್ಕೊಕ್ಕೆ ಇಂಕಳು ಏರ್ಲ ಪಾತಿರ ಸುರು ಮಲ್ತ ಸೇರು ಈರ್ನ ಬಾಲ್ಯ ಜೀವನ ಪಂಡ ಇರ್ ಪುಟ್ಟದು ಒಲ್ಪ ಬೊಂಬೈ ಬೋಳ ಬೋಳ ಬೋಳಾಟ ಅಂತ ಓಕೆ ಪುಟ್ಟದು ಆ ಪ್ರೈಮರಿ ಎಜುಕೇಶನ್ ಆಪನ ಸಂದರ್ಭ ಪ್ರೈಮರಿ ಶಾಲೆ ಆದಿಪ್ಪು ಇರ್ನ ಇಲ್ಲ ಆದಿಪ್ಪು ಇರ್ನ ಇಲ್ಲ ಎಂಚೆತ್ತನು ಅದು ಇಲ್ಲದ ಪರಿಸ್ಥಿತಿ ಇಲ್ಲಿ ಸ್ಟಾರ್ಟಿಂಗ್ ಉನ್ನತಿ ಸ್ಟಾರ್ಟಿಂಗ್ ಎಡ್ಡೆ ಇತ್ತನು ಬೊಕ್ಕ ಅಂತೆ ಬಂಗ ಬಂಡು ಬೊಕ್ಕ ಈ ಫೀಲ್ಡ್ ಬತ್ಬೇಕು ಹೆಂಗೆ ಇಲ್ಲಡಿ ನೆರೆಲ್ಲ ಸುರು ಮಾಡ್ತೇರು ಮಂಡೆ ದ್ಯಾಪೋಪ ಇಟ್ಟು ದಾದ ತಿಕ್ಕೊಂಡು ಮಾರೆ ಓದಿಲ್ಲ ಪಕ್ಕಡೆ ಒಂದು ಬೊಚ್ಚಿ ಸ್ಟಾರ್ಟಿಂಗ್ ನೇರು ಅಂತೇರು ಬೊಕ್ಕ ಜಾಸ್ತಿ ನೇರ ಸುರು ಮಾಡ್ತಿದ್ದಾರೆ ಬೊಕ್ಕ ವೀಡಿಯೋ ಸೌಪುರತ್ತು ಈ ಬೊಕ್ಕ ಮಲ್ಫ್ಲ ಓಕೆ ಸಂಕೇತರಿ ದಾಯಿಗೋಸ್ಕರ ಈ ಕಲಾಕ್ಷೇತ್ರಕ್ಕೆ ಪೋಡು ಅತನ ಯಾನೊಂಜಿ ನಟೆ ಆವೋಡು ಅತನ ಯಾನೊಂಜಿ ವೇದಿಕೆ ಇಪ್ಪುಡು ಪನ್ಪನಂಚಿನ ಆಸೆ ದಾಯಿಗೋಸ್ಕರ ಬತ್ತ ಇಂಕವು ದಾದಂಗೆ ಗೊತ್ತು ಒಂಜಿ ಆಟೋಮೆಟಿಕ್ ಒಂಜಿ ದಾದಾಂಡಲ್ ಮಲ್ಪೋಡು ದಾದಾಂಡಲ್ ಪುದಾರ್ ಮಲ್ಪೋಡು ಇತ ಬೆನ್ಪುನ ಬತ್ತನ ಮಾತಿನ ಲೈಫ್ ಇತ್ತಿ ನಾನೆ ಇನ್ನು ಬೆನ್ಪ ಎಲ್ಲ ಸೈಪ ಮುಂದೆ ಅಂಚತ್ ನೆಟ್ ಆ್ಯಕ್ಟ್ ಮಲ್ತ ಪುದಾರ್ ಇತ್ತು ನಾವು ಸೈತಿ ಬಕ್ಕಲ್ಲ ಪುದಾರ್ ಉಪ್ಪುಂಡು ಅಂಡ್ ಐಟ್ ಅಂಚತ್ ಒಂದೊಂಥರ ಖುಷಿ ಜನಕಲಿ ನೋಟಾರ ತೆಲ್ಪವಡು ಓಕೆ ಪ್ರೈಮರಿ ಶಾಲೆಗೆ ಪೋಪುನಂಚಿನ ಸಂದರ್ಭ ಸಂಕೇತ್ ಕುಲಾಲ್ ಎಂಚೆ ಇತ್ತಿರು ಶಾಲಾ ಚಟುವಟಿಕೆ ಪೂರ ದಾದ ಒಂಜಿ ಗುಣ ಇತ್ತು ಯಾನು ಕಾಲೇಜ್ ಪ್ರತಿ ಒಂಜಿ ಎಟ್ಲ ಇತ್ತೆ ಶಾಲೆದ ಪ್ರೈಮರಿ ಶಾಲೆ ತೊಂದ್ರೆ ಓಕೆ ವಾರಿತಿ ಗುಣ ನಡತೆ ಪೂರ ಎಂಚೆತನ ಇರೋರ ನೆನಪು ಮನಪು ಅಂತ ಜೋರಿತ್ತೆ ಕಾಲೇಜ್ ಜೋರಿತ್ತ ಜೋರಿತ್ತೆ ಉಪದ್ರ ಬರ್ಬಲ್ತು ಓದತ್ತುಜಿ ಓದನ್ ಮಂಡ ಆಪುಜಿ ಉಪದ್ರ ಮಂತ್ ಅಂತಾರೆ ಉಪದ್ರ ಮಂತ್ ತಿಕ್ಕದು ಬಿಡ್ತು ಅದನ್ನ ಒಂಜಿ ರಡ್ಡು ಪೆಟ್ಟು ತಿನ್ನಂಚಿನ ನೆನಪು ಉಂಟ ಪೆಟ್ಟು ತಿಂತೆ ಪಿ ಟಿ ಮಾಸ್ಟರ್ ಹಾಕದಿತ್ತೆ ತಾಯಿಗೋಸ್ಕರ ಅವು ಎಂಕುಲ್ ಗೊಬ್ಬರ ಓಡ್ಚೋಡಲ್ಲ ಗೊಬ್ಬರ ಓದಿತ್ತ ಬೊಕ್ಕ ಕೆಲವು ಉಪದ್ರ ಆಲ್ತ ಬೊಕ್ಕ ಈರ ಮಂಡ ಅವು ಇರ್ನ ಎಡಮನೆ ಕ್ಲಾಸ್ ಉಂಡತೆ ಎಡಮನೆ ಕ್ಲಾಸ್ ಇಡು ಸೈಕಲ್ ಕೊರಂತೇರು ಗೊತ್ತುಂಡೆ ಸೈಕಲ್ ಕೊರ್ನಾಗ ಎಂಕಲೆ ಸೈಕಲ್ ದಿವರ ಕಡಪುಡ್ದಿತ್ತೇರು ಎಂಕುಲು ಒಂಜಿ 4 ಜನ ಪೋದಿತ್ತ 4 ಜನ ಲೈನ ಅಗುಲು ಸೆಲೆಕ್ಷನ್ ಮಲ್ತೇರು ಅದಕ್ಕೆ ಯಾರಲ್ಲ ಸೆಲೆಕ್ಷನ್ ಮಲ್ತೆ ಬೊಕ್ಕ ಮೊಗುಲು ಏನು ಮಲ್ತೀರು ಬಂಡ ವಾಲ್ ಟಿವಿ ಉಂಡತೆ ವಾಲ್ ಟಿವಿ ಅವೇನು ಅಗುಲು ಕಂಡೀರು ಯಾನ್ಲ ಸೆಲೆಕ್ಷನ್ ಮಲ್ತಿತ್ತು ಯಾನ್ ನನ್ನ ಮೊಗುಲು ಎನ್ನಲ್ಲ ದೆಪ್ಪಿರು ಒಂದು ಯಾನ್ಲ ಕಂಡಿ ಕಂಡಿನಕ್ಕೆ ಲಾಸ್ಟ್ಗೆ ಬತ್ತು ಟೀಚರ್ ಬರೋ ತೂಯರು ತೂನಾಗ ಒಯ್ಟ್ಲ ವಾಲ್ಟಿ ಬಿಜ್ಜಿ ಆ ಕಡೆ ಫೋನ್ ಮಲ್ತೇರು ನೆಟ್ ಸೈಕಲ್ ವಾಲ್ಟಿ ಬಿಜ್ಜಿ ನಿಗುಲಿನ ಪಾಡ್ದು ಜರನ್ ಬಿಜ್ಜಿ ಮೇಡಮ್ ಎಂಕುಲು ಪಾಡ್ದೆ ಕಡಪುಡ್ತೀನಿ ಒಣ್ಣ ಲಾಸ್ಟ್ಗೆ ಎಂಕುಲು ಏರೇರು ದೀತಿರಾಗಲಿ ಪೂರ ಲೆತ್ತೇರು ಪೂರ ಲೆತ್ತದು ನೆತ್ತ ವಾಲ್ಟಿ ಬೋಡೇ ಬೋತನು ಪೂರ ಗೆಂಡೇರು ವಾಲ್ಟಿಬು ಒರಿ ಕಂಡದಾತನು ಪೂರಗಳು ಕಂಡದಾತನು ಲಾಸ್ಟ್ ಜಯಂತಿ ಟೀಚರ್ ಎಂದಿತ್ತೇರು ಆರು ಜಯಂತಿ ಟೀಚರ್ ಬತ್ತದು ಎಂಕಲೆ ನೆಡ್ದು ಏನಾಡು ಪೂರ ಬಂದು ಬೊಕ್ಕ ಲಾಸ್ಟ್ ಇಲ್ಲಾರ್ದು ಲೆಪಡದಿತ್ತೇರು ಐಟ್ ಒಂಚೂರು ಬರೆಯದ್ಲ ಬೋದಿತ್ತೇರೆಕಲ್ಲ ಸೊ ಈ ರೀತಿದ ಅನುಭವ ಪೂರ ಅಪಗಾದಿತ್ತು ಯಾನಕೇನು ಇರು ಎನ್ಮನೆ ಕ್ಲಾಸ್ಗೆ ದುಂಬು ಇರ್ನ ಜರ್ನಿ ತೂನಾಗ ದಾದ ಸ್ಪೆಷಲ್ ಇತ್ತು ಆ ಸಂದರ್ಭ ಅಂತ ಸ್ಪೆಷಲ್ ಅದಾಗ ದಾಲಿತ್ತು ಅದಾಗ ನಾಟಕದ ಒಂಜಿ ಒಂದಿತ್ತು ಕಲಾಕ್ಷೇತ್ರದ ಆಸೆ ಆಸಕ್ತಿ ಓಲ ಇಜ್ಜನ ಅದಾಗ ಆತಿತ್ತು ಬೊಕ್ಕ ಬಿಟ್ಟು ಮತ್ತೆ ಓಕೆ ಸೊ ಅಪ್ಪಾಗ ಶಾಲಾ ಚಟುವಟಿಕೆ ಪಂಡ ಇರ್ನ ಓದುನೆಟ್ ಬರಿಪುನೆಟ್ ಆದಿಪ್ಪು ಅತಂಡ ಆಟೋಟ ಆದಿಪ್ಪು ಅಪ್ಪ ಬಾಕಿದೇಟ್ ಪೂರ ಎಂಚೆತ್ತಾರೆ ಓದುನೆಟ್ ದಾಲಿತ್ತು ಕಲ್ಪನೆ ಮಸ್ತ್ ಬೇರೆ ಇತ್ತೆ ಬೊಕ್ಕ ಇರ್ನ ಗೊಬ್ಬುನ ಇಟ್ಟು ಪೂರ ಇತ್ತೆ ಕ್ರಿಕೆಟ್ ಅವೇ ಸಂದರ್ಭ ಇಲ್ಲಾಗ ಬಂದಾಗ ಎಂಚೆತ್ತಾರೆ ಇಲ್ಲದ ವಿಷಯಕ್ಕೆ ಬಂದಾಗ ಶಾಲೆಡ ಅಂದ್ ಪೂರ ಜೋಕುಲಿ ಪೇರಿ ಇರ್ನೇ ಪ್ರಾಯದ ಕ್ಲಿಪ್ಪೇರು ಇರ್ ಮಸ್ತ್ ತುಂಟಾಟ ರಂಪಾಟ ಪೂರ ಮಂತಿಪ್ಪ ಅವು ಇಲ್ಲಡೆ ಬಂದಾಗ ವಾರಿ ತಿರಿತಾರೆ ಇಲ್ಲ ಶಾಲೆ ಇಲ್ಲ ಬತ್ತದ ದಾಲೇಜಿ ಟಿವಿ ಆಯ್ತು ಟಿವಿ ಆಯ್ತು ಅಂತಿಲ್ಲ ಎಲ್ಲ ಬೇಕಾ ಟಿವಿ ತೂಂದೇ ಇರ್ತಾರೆ ಓಕೆ ಸೊ ಎನ್ಮನೆ ಕ್ಲಾಸ್ ಇರೋದು ಬೊಕ್ಕ ಜೊತೆ ಜವಾಬ್ದಾರಿ ಬರ್ಪ ನಂಚಿನ ಪ್ರಾಯ ಬಂದಾಗ ಕೈ ತಳ್ದು 10ನೇ ಕ್ಲಾಸ್ SSLC ಎಕ್ಸಾಮ್ ಪನ್ಪ ಸೊ ಆ ಸಂದರ್ಭ ಇರೆಗ್ ಅವಕಾಶ ಇರ್ ನಾಡೊಂದು ಪೋಯರ ಇರೆಗ್ ತಿಕ್ಕಿರ ಪ್ರಾರಂಭ ಆಡ ಎಂಚೇತನ ಅವಕಾಶ ಬಂಡ ಎಂಕ್ ಸ್ಟಾರ್ಟಿಂಗ್ ಏರ್ಲ ಅವಕಾಶ ಕೊಡ್ದಿತ್ತು ಜೇರ್ ಎಂಕುಲೆ ನಾಟಕ ಇಂಚ ಮಲ್ತೊಂದು ವಾಪ್ರಾಯಡ್ ಮಲ್ತ ಯಾನು ನಾಟಕ ಇಂಕ್ ಶುರುವಾತಿ ನಾಟಕದ ಮರಲು 2ನೇ ಕ್ಲಾಸ್ ಅಡಿ ಶುರುವಾದಿತ್ತನು ಅವು ಎಂಚ ಶುರುವಾಂಡ್ ಪಂಡ ದಾಯಿಗೋಸ್ಕರ ಶುರುವಾಂಡಿರಿ ಪಂಡ ಏನು ಗೊತ್ತುನೆ ಕಾಲೇಜ್ ಒಂಜಿ ಇಂಚ ಫಂಕ್ಷನ್ ಪೂರ ಪಣತೆ ಅದಕ್ಕೆ ಇಂಚೇನೆ ಒಂಜಿ ಟೀಮ್ ಕೊರೋಡು ನಿಕುಲ್ ಒಂಜಿ ಮಲ್ಪೋಡು ನಾಟಕ ಮಲ್ಪೋಡು ಬಂದು ಅಂಚಲೆತ್ತಿತ್ತೀರಿ ಅಂಚಲೆಪ್ನಾಗ ಒಂಜಿ ಎಲ್ಲೇ ರೋಲ್ಗೊಂದು ಬೋತೀನಿ
ಎಲ್ಲೇ ರೋಲ್ ಪೋದು ಐಟ್ ಒಂಚೂರು ತುಯ್ ಬೊಕ್ಕ ಬೊಕ್ಕ ಒಂಚು ಚೂರು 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 ಜನಕುಲಕ್ಕೇನು ಬೊಕ್ಕ ಬೊಕ್ಕ ಅದ ನಮ್ಮ ಕೈಟ್ ದಾದನ ಕೂಡ ಕೂಡ ಮೋಕೆ ಬೊಕ್ಕ ಐತ ಪಿರಾಡ್ದೆ ಅಣ್ಣ ಅವೇ ಜರ್ನಿ ಅವ್ನು ಬೋಂಡೆನ ಲೈಫ್ ಇಡೀ. ಓಕೆ ಇರ್ನ 10ನೇ ಕ್ಲಾಸದ ಎಕ್ಸಾಮ್ ಅನ್ನು ಬಂದಾಗ ಪೂರ ಕಡೆ ಇಡಲ್ಲ ಇರೇಗ ಪ್ರೆಷರ್ ಇಪ್ಪು ಪನ್ನಾಗ ದಾಲ ಕಲ್ಪನ ನಂಚಿನ ಹುಡುಗಿ ದಾದ ಆಪೇನ ಪನ್ಪ ನಂಚಿನ ಪ್ರಶ್ನೆ ಇಪ್ಪು ಓಡ್ಗೆತ್ತನ್ ಮಸ್ತ್ ಓಡ್ಗೆತ್ತನ್ ಪನ್ನೆ ಅಪಗ ವಾರೀತಿದ ಪ್ರೆಷರ್ ಪೂರ ಬತ್ತ ನೀರು ದಾದ ಪೂರ ಪಂಡಿ ಪಂಡ ಇಲ್ಲಾಡಿ ನಾ ಗೊಬ್ಬೆ ಬಾಡಂತೀರ ಓದ್ಲನ್ ಅಂಡ ಓದಂತುಜಿ ಕಾಣೆನ್ವೆ ಕಾಣೆ ಲಕ್ಕದ್ ಬೇಗ 5 ಗಂಟೆ ಲಕ್ ಕೊಡೋನು ಅಣ್ಣ 5 ಗಂಟೆ ಬೊಕ್ಕ ಲಕ್ಕು ಚೂ ಲಕ್ವೆ ಕೂಡ ಜಪ್ಪೆಡೆಗೆ ಅಮ್ಮ ಲಕ್ಕ ಅಂತಿ ಅಣ್ಣ ಓದಂತುಜಿ ಅಣ್ಣಲ ಪಾಸ್ ಆಪೆ ಬೆನ್ಪಿನ ಚೂರು ಧೈರ್ಯ ಎತ್ತನು ಪಾಸ್ ಆವೇ ಬಂದು ಒಂಚೂರು ಪಾಸ್ ಆತೆ ದಾಯಗೋಸ್ಕರ ಇರೀಗ ಧೈರ್ಯ ಎತ್ತೀನಿ ನಾನು ಪಾಸ್ ಧೈರ್ಯ ಎತ್ತನು ಮಂಡ ಒಂಚೂರು ಪಾಸ್ ಆರ್ದ ಅದವಳು ಪಾಸ್ ಆಪನ ಬಂಗ ಆತ ಮಾರ್ಕ್ ದೆಪ್ಪನ ಮಾತ ಮಾರ್ಕ್ ದೆಪ್ಪನ ಬಂಗ ಐತಿ ಮಾರ್ಕ್ ದೆಪ್ಪರ್ಲ ಆತ ಇಂಟ್ರೆಸ್ಟ್ ಐತಿ ಜೆಕ್ ಪಾಸ್ ಅಂಡ ಯಾವ ಪಾಸ್ ಅಂಡ ಯಾವ ಓಕೆ ಎನ್ಮನೆ ಕ್ಲಾಸ್ ಇರೋದು ಬುಕ್ಕನೆ ನಾಟಕದ ಒಂಜಿ ರೀತಿದ ಆಸಕ್ತಿ ಪನ್ಪುನ ಜಾಸ್ತಿ ಆವೊಂದು ಪೋಂಡು ಯಾನು ತೋಜೋಡು ವೇದಿಕೆಡು ಅಥವಾ ಒಂಜಾತು ಜನ ಸೇರಿಸೋದು ನಾಟಕ ಮನ್ಪುಡು ಪನ್ಪುನ ಅಂಚಿನ ಆ ಒಂಜಿ ಉಲಾಯ್ದ ಆಸೆ ಅಪಗ ವೇದಿಕೆದ ಎದುರುಡು ನಿಜ ಯಾರೆ ಶುರು ಆಂಡು ಇರ್ನ 10ನೇ ಕ್ಲಾಸ್ ಪಾಸ್ ಆಯರು ಒಂಜಿ ಮಲ್ಲ ವಿಶ್ವಕಪ್ ಗೆಲ್ತಿನ ಅಂಚಿನ ಒಂಜಿ ಫೀಲ್ ಇಪ್ಪುಂಡು ಆ 10ನೇ ಕ್ಲಾಸ್ ಪಾಸ್ ಮಿತ್ತು ಬಾಡಿ ಓಕೆ ರೈಟ್ ಮಿತ್ತು ಬರ್ತಾರ ಐದು ಬೊಕ್ಕ PUC ಎಜುಕೇಶನ್ ಪನ್ಪುನ ಇರ್ನ ಎದುರುಡು ಉಂಟುಂಡು ಇಡೆ ಬರೋಡಿ ಅಂತ ಬುಡ್ದು ಬೋಪ್ಲ ಇಜ್ಜಿರೆ ಸೊ PUC ಒಲ್ಪ ಕಲ್ತಾರು ಅಲ್ಪ ಇಂಚ ವೇದಿಕೆ PUC ಬಂಡ ಫಸ್ಟ್ PUC ಕಲ್ತೆ ಫಸ್ಟ್ PUC ಪೂರ ಒಂದೇ ನಾಟಕದ ಮರ್ಲಿತ್ತನ ಅದಾಗಲ್ಲ ಬಿಡಂತಜಿ ನಾಟಕದ ಮರ್ಲಿ ಜೋರಿತ್ತು ನಾಟಕ ಮಲ್ತಾರ PUC ದ ಸಂದರ್ಭ PUC ಅದಾಗ ಪಂಡ ಎಂಕುಲ್ ಕಾಪಿ ಮಲ್ತಂತೀನಿ ಸ್ವಂತ ಬಂದ್ ಮಲ್ತಂತಜ ಸ್ಟಾರ್ಟಿಂಗ್ ಕಾಪಿ ಮಲ್ತಂತ ಬೊಕ್ಕ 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 ಜನಕುಲ್ ಬಂಡೇರ್ ನಿಗುಲ್ ಕಾಪಿ ದೇ ಮಲ್ಪಾರ ನಿಗಲ್ಲ ಓನ್ ಮಲ್ಪ್ಲೇನ್ ಓಕೆ ಅಂಚ ಮಲ್ಪಾರ ಸೊ ಕಾಪಿ ಮಂತಂತಿನ ಸಂದರ್ಭಡ್ ಇರೆಗ್ ಅವು ಅನುಭವ ಏತಿ ಖುಷಿ ಕೊರುವಂತು ಅಂಡ ಇರ್ ಕಾಪಿ ಮಂತ ಖುಷಿ ಬಂಡ ಏನು ಗೊತ್ತುಂಡಿ ಅಗುಲ್ ಒಂಜಿ ಆಕ್ಟ್ ಮಲ್ದಿನ ನಮ್ಮ ತುಯ್ಯಾಡ ನಮಕ್ ಒಂಜಿ ಮಂಡೇಡ್ ಒಂಜಿ ಸ್ಕ್ರೀನ್ ತುಯ್ಯಾಡ ಒಂಜಿ ಕುಲ್ಲುಂಡು ಅಂಚ ಡೈಲಾಗ್ ಪಂಡ್ರಲ್ಲ ಎಂಕಲ್ಲ ಈಸಿ ಆವಂತ ನಾವೇನ್ ತೂದ್ ಎಂಚ ಮಲ್ಪೊಡ್ದ ಎಂಚ ಮಲ್ತಿರ ಅವೇ ರೀತಿ ಅಂಚ ಓಕೆ ಅಂಚ ಮಲ್ತಂತ ನಕ್ಲಿಕ್ ಒಂಜಿ 10 ಜನ ಪನ್ಪೇರು ನಿಕಲ್ ಅಕಲ್ ಮಲ್ತಿನೇನೆ ನಿಕಲ್ ದಾಯ ಮಲ್ಪ ಫಸ್ಟ್ ಬೊಕ್ಕ ಬೊಕ್ಕ ಪಂಟ ಶುರು ಮಲ್ತೇರು ಓಕೆ ಫಸ್ಟ್ ಗೆ ತೆಲ್ತೊಂತೀರ ಖುಷಿ ಆವಂತ ನಕ್ಲಿಗಲ್ಲ ಅಕಲ್ ಮಲ್ತಿನ ಖುಷಿ ಆವಂತ ಬೊಕ್ಕ ಪಂಡ್ರ ಶುರು ಅಂತ ನಿಕಲ್ ದಾಯ ಅಕಲ್ ಮಲ್ತಿನೇನೆ ಮಲ್ಪುವರನ್ ಐದು ಬೊಕ್ಕ ಇರ್ನ ಮನಸ್ಸು ಪೋಪುನು ಸ್ವಂತದಾದ ಮಲ್ಪೊಡು ಓಕೆ ದಾದ ಮಲ್ತಾರ ಸ್ವಂತ ಇಜ್ಜಿ ಇರೆಗ್ ಧೈರ್ಯ ಬತ್ತನ ಶುರುಕೆ ಸ್ವಂತ ಮಲ್ಪೊಲಿ ಮನ ಧೈರ್ಯ ಎಂಕ್ ಧೈರ್ಯ ಬತ್ತನ್ ಬಂಡ ಏನ ಬೊಕ್ಕ ಎಂಕ್ PUC ಬೊಕ್ಕ ಮೇರ್ ಚೇತನ್ ಬಂದಿತ್ತೇರು ಚೇತನ್ ಸುರೇಶ್ ಆದುಪ್ಪು ಆರ್ ಲೇಡಿ ರೋಲ್ ಪಾಡೊಂತೇರು ಒಂಜಿ 2020 ಕುಸಲ್ ಪಂದೊಂಜಿ ಪ್ರೋಗ್ರಾಮ್ ಇತ್ತನ್ ಐಟ್ ಎಂಕುಲ್ ಬೊಕ್ಕ ಸ್ವಂತ ಮಲ್ಪರ ಶುರು ಮಲ್ತ ಐಡ್ ಬೊಕ್ಕ ಬೊಕ್ಕ ಒಕ್ಕ ಅಗುಲೆ ಒಂಚೂರು ಬಂಗಾದ ಬೇಲೆದ ಚೂರು ಬಂಗಾದ ಅಗುಲ ಒಂಚೂರು ಐತ್ ಒಂಚೂರು ಉಂದ್ ಮಲ್ತೊಂತೇರು ಆಣೆ ಆ ನೆತ್ತ ಪಿರಾಡ್ದೆ ಹೋಂತೆ ಓಕೆ ಸೊ ಈ ಕಲೆತ್ತ ಪಿರಾವುಡು ಇರೆಗ್ ಅಪಗಡದೆ ಬಾರಿ ಒಂಜಿ ಉತ್ಸಾಹ ಇರೇನೊಂದು ಒಂಜಿ ಎಡ್ಡೆ ಜರ್ನಿ ಕೊನೋಪುನ ಪನ್ಪುನ ಅಂಚಿನ ಧೈರ್ಯ ಅಪ್ಪಗ ಇತ್ತಂಡೆ ಇರ್ನ PUC ದ ಸಂದರ್ಭ ಇರೆಗ್ ಇತ್ತ ಅಪ್ಪಗ ಪಂಡ ಎಂಕ್ ದಾಲ ಆಯ್ತ ಮಿತ್ತು ಪಂಡ ಒಂಜಿ ದಾದಣ್ಣಲ್ ಮಲ್ಪೋಡು ಅದಕ್ಕೆ ಎದುರ್ದು ಎನ್ನೊಂತು ಜೇನ್ ಓಕೆ ಏನ ಆಪುಂಡು ಇನಿತಿ ಇನಿಕಂದು ಎನ್ನೊಂಪು ಅಂತೇನು ಏನ ಆಪುಂಡು ಎಲ್ಲದೆಲ್ಲ ತೂಪಿನ ಅಂಚ ತೂ ಅಂತೇನು ಓಕೆ ಓಡಿತ್ತು ನೀರ್ನ PUC ದ ಎಜುಕೇಶನ್ ಓಡೆ ಮುಟ್ಟೆ ಇತ್ತು PUC ಬಂಡ ನಾನು ಸೆಕೆಂಡ್ PUC ಡಿ ಅನ್ನ ಎಕ್ಸಾಮ್ ಓದಿತ್ತು ಓಕೆ ನೆತ್ತ ಬಿರಬಹುದು ಎಕ್ಸಾಮ್ ಫೈಲ್ ಆದ ಬೊಕ್ಕ ಕೂಡ ಎಕ್ಸಾಮ್ ಕಟ್ಟಿದೆ ಎಂತೂವರೆ ಗೊತ್ತಿಜಿ ಓಕೆ PUC ಇರ್ನ ಎಜುಕೇಶನ್ ಇತ್ತ ದಾದಿತ್ತನ PUC ಓಕೆ ಸೊ ಅಪಗ ವೇದಿಕೆ ತಿಕ್ಕೊಂದಿತ್ತಂಡು ಒಂಜಿ ಮೇಟ್ ಜವಾಬ್ದಾರಿ ಇಜ್ಜಂಡ ದಾದ ಇತ್ತನ ಕಲ್ಪನ ಹುಡುಗಿ ಆತ ಐದು ಬೊಕ್ಕ ಜವಾಬ್ದಾರಿ ಬರ್ತದೆ ಸುಲಭ ಅಂದಾಂಡ ಕಷ್ಟ ಅಂದಾಂಡ ಶಾಲೆ ಕಾಲೇಜ್ ಪನ್ಪುನ ಬುಡಿ ಬೊಕ್ಕ ಕಷ್ಟ ದಾಯಿಗೋಸ್ಕರ ಕೈಟ್ ಬೇಲೆ ಐತಿ ದಾದ ಮಲ್ತ ತಿಕ್ಕಿನ ಬೇಲೆ ಮಲ್ತಂತೆ ಅಲ್ಲೇ ದಾದಪುರ ಮಲ್ತೊಂದು ತಿಕ್ಕಿನ ಬೇಲೆ ಬಂಡ ಕ್ಯಾಟ್ರಿಂಗ್ ಬಂತೆ ಇರ್ ಸುರೂಪ ಹೋಯ್ನ ಬೇಲೆ ಹೋಗು ಇರ್ನ PUC ದ ನನ್ನ ಇಜ್ಜಿ ಎಂಕ್ ಎಜುಕೇಶನ್ ಲೈಫ್ ಇಜ್ಜಿ ನನ್ನ ದಾದನ ಬೇನೋಡು ದಾದ ಮಲ್ತ ಅಪಗ ಸುರುತ ಬೇಲೆ ಒಂಜಿ ಫರ್ನಿಚರ್ ಗುಡಿಲ್ ಫರ್ನಿಚರ್ ಅಂಗಡಿ ಸೇರಿದಿತ್ತೇನು ಐಟ್ ಬೇಲೆ ಮಲ್ತಂತೆ 2 ಪನಂತೆ ಎಂಕ್ ಒಂದಿನ 2 ದಿನ 3 ದಿನ ರಜೆ ಕೊರಂತೇರು ಬೊಕ್ಕ ಬೊಕ್ಕ ಕಾರ್ಯಗಳ ಕಿರಿಕಿರ ಅಂತ ನಿಮ್ಮನ ಇಂಚಿನ ಜಾಸ್ತಿ ರಜೆ ಹಾಕೊಂಡು ಬೊಕ್ಕ ಕೂಡ ಅವಲ್ ಬಿಡೋಡ ಅನ್ ಬೇಲೆ ಅವಲ್ ಬುಡಿಯೆ ಕೆಮಿಕಲ್ ಕಟ್ಟಿಂಗ್ ಉಪ್ಪುನದೆ ಐತ ಬೇಲೆ ಪೋಂತೆ ಐತ ಬೇಲೆಗ್ಲ ಪೋಯೆ ಅವು ಬೊಕ್ಕ ಎಂಕ್ ಐತ ಧೂಳು ಆಯ್ಜೆಂಕ್ ಅವೇನ ಬಿಡ ಬೊಕ್ಕ ಈ ಫೀಲ್ಡ್ ಹಿಡ್ದ ಹತ್ರ ತಿಕ್ಕಿನ ಬೇಲೆ ಪೋಂತೆ ಪಂಡ ರಜೆ ಬನ್ಪಿನ ಇಟ್ಲ ಕೊರ್ಪುಜೇರ್ ಕರೆಕ್ಟ್ ಅದು ರಜೆ ಇತ್ತನ ಸಂಡೇ ರಜೆ ಶೂಟಿಂಗ್ ಎದಾಗ ಪವರ್ಪುಣ್ ಪೋಪುಣ್ ಬಂಡ್ರೆ ಆಪಿಜಿ ನಾಟಕ ಎದಾಗ ಉಪ್ಪುಣ್ ಬಂಡ್ರೆ ಆಪಿಜಿ ಐಕೆ ಎಜೆಸ್ಟ್ ಅವಡ್ ನಮ್ಮ ಬೇಲೆಗೆ ಎಜೆಸ್ಟ್ ಅವರ ಅಂತ ಮಸ್ತ್ ಬಂಗ ಅಂತ
ಟೋಟಲ್ ಇರ್ ಮಂತ್ ನಂಚಿನ ಬೇಲೆ ನಂಜಿ ಲಿಸ್ಟ್ ಔಟ್ ಮಲ್ತಿಲ್ಲ ಈ ಕಲಾವಿದನ ಜೀವನಗ ಬತ್ತಿ ಬೋಕ ಇರ್ ಮಲ್ತಿ ನಂಚಿನ ಬೇಲೆದ ಒಂಜಿ ಲಿಸ್ಟ್ ಮಲ್ತೇನೆ ಹೂ ಪೂರ ಬರ್ಪುಂಡ ಆಯ್ತು ಶುರು ಇದ ಮುಟ್ಟದು ಬೇಲೆ ಫರ್ನಿಚರ್ ಅಂಗಡಿದ ಬೇಲೆ ಮಲ್ದೆ ಬೊಕ್ಕ ಇರ್ನ ಕ್ಯಾಟ್ರಿಂಗ್ದ ಬೇಲೆ ಮಲ್ದೆ ಇರ್ನ ಇರದೆಪ್ಪು ನಾಡು ಪ್ರತಿ ಒಂಜಿ ಬೇಲೆ ಮಲ್ದೆ ಒಂಜಿ ದಿನ ದಾದ ಬಂಡ ಒಂಜಿ ಮಸ್ತ್ ಬೇಜಾರ ಅಂತ ಏನ ಬಂಡ ಕ್ಯಾಟ್ರಿಂಗ್ ಅಲ್ಪ ಬೇಲೆ ಮಲ್ತೊಂದುಲ್ಲೆ ಅವಳು DJ ಬಾಡ್ದು ಸಾಂಗ್ ನಲ್ತೊಂದ್ಲೇರ ಅವು ಸಾಂಗ್ ಎನ್ನ ಅದುಪ್ಪುಂಡು ಯಾರ ಮೂಲ ಬಲಸೊಂದುಲ್ಲೆ ಎರಡು ಪಂಡಲ್ ನಮ್ಮಂತು ಚೇರು ದೇ ಪಂಡ ಸ್ಟಾರ್ಟಿಂಗ್ ವೀಡಿಯೋ ಮಲ್ತಿತ್ತು ಜಾವು ಬೊಕ್ಕ ವೀಡಿಯೋ ಮಲ್ತಿ ನಾವು ಅವೇ ಕುಯ್ಯ ಸಾಂಗ್ ಬಂದು ಮಲ್ತಿತ್ತತೆ ಅವೇ ಓಕೆ ಅವೇನು ತೂನ ಎಂಕಲೆ ಬೇಜಾರಪ್ಪ ಮಸ್ತ್ ಬೇಜಾರಪ್ಪ ಮೂಲ ಬಲಸೊಂದುಲ್ಲ ಅವಳು ಡ್ಯಾನ್ಸ್ ಮಲ್ಪಿರಂಗ ಎಂಚಾಪ್ ನೀರೇನಲ್ಲಿ ಹಾಂ ಸ್ಟಾರ್ಟಿಂಗ್ ಎರಡು ಬಂದು ಅವ್ಯಾ ಬಂದು ಇವರ ಕುಲ್ಲು ಮಾರೆ ಬಲಸು ಮಾರೆ ನಿನ್ನೆ ಇತ್ತಿನಾನೆ ಅಂಚ ಬಂದು ಮಕ್ಕರ್ ಅಂತಂತೇಳಿ ಓಕೆ ಹೆಂಗೆ ಸಪೋರ್ಟ್ ಸ್ಟಾರ್ಟಿಂಗ್ ಊರು ಡೇರ್ಲ ಮಲ್ತಿತ್ತು ಚೇರು ಸುರುಕ್ಕೆ ಹೆಂಗೆ ಸಪೋರ್ಟ್ ಮಲ್ತಿ ಮಂಡ ಸುವಾಸಕ್ಕೆ ಡೇರ್ ಬಂದು ಆಲ್ಬಮ್ ಮಲ್ಪಲ ಪಂದಂಚೂರು ಕಾಸು ಕೊಡ್ತೀನಿ ಆರಾರೆ ಒಕ್ಕ ಶಶಿ ಎನ್ನ ಕ್ಯಾಟ್ರಿಂಗ್ದಾರ ಅವ್ಳು ಬೇಲೆ ಬಂತೆ ಪತೋನು ದಾಲ ಮಲ್ಪಲ ಬಂದು ಆರೊಂಜಿ ಹೆಂಗೆ ಹೆಲ್ಪ್ ಆದಿತ್ತೇರು ಒಕ್ಕ ಆತು ಪನ್ಪಿನತ್ತಕ್ಕೆ ನಾವು ಜನ ಹೆಲ್ಪ್ ಆತು ಚೇರು ಓಕೆ ಸೊ ಇರ್ನ ಮನಸ್ಸು ನಿರೀಕ್ಷೆ ಇಪ್ಪು ಊರು ಒಂಜಾತು ಜನ ಎನ್ನೊಟ್ಟಿಗೆ ಇತ್ತನ ಯಾಂದಾದಲ್ಲ ಮಲ್ಪೋಲಿ ಪನ್ಪನ ಅಂಡ್ ಆ ಸಂದರ್ಭಗ ಅವು ನಿಜ ಆಯ್ಜಿ ಈಗ ಈ ರೀತಿಯ ಸಹಕಾರ ತೆಗೆಜಿ ಒಂಜಾತು ಜನ ದಾದನ ಮಲ್ಪುವೆ ಪನ್ಪನ ಧೈರ್ಯ ಡೇರಿಗೆ ಸಹಕಾರ ಕೊಡ್ದಿಪ್ಪೆ ಇರ್ನ ಲೈಫ್ದ ಜರ್ನಿ ಬೇತೆ ಬೇತೆ ಬೇಲೆಗೆ ಪೋಪಾರು ಸೊ ಒಂಜಿ ಮೇಟಿ ಇರ್ನ ಪನ್ಪರ್ ಯಾನ್ ಮಲ್ತಿನ ಸಾಂಗ್ ಡಿಜೆದಲ್ಪ ಪ್ಲೇ ಆವೊಂದು ಯಾನ್ ಬಲಸುನ ಅಲ್ಪೋಲ್ಲೆ ಈ ಸಂದರ್ಭದ ಬಗ್ಗೆ ಪಂಡಾರು ಯಾನ್ ಕೇನು ಈ ಸಾಂಗ್ ಬರೆಪುನಂಚಿನ ಆ ಒಂಜಿ ನೈಪುಣ್ಯತೆ ಅದಿಪ್ಪು ಅತಂಡ ಸಾಂಗ್ ಇಂಚ ಬರೆಯೋಲಿ ಏನು ಇಂಚ ಪ್ರೆಸೆಂಟ್ ಮಲ್ಪೋಲಿ ಒಂಜಿ ಕಾಮಿಡಿ ಟಚ್ ವಾ ಮ್ಯೂಸಿಕ್ಗಳ ಕೊರೋಲಿ ಪಂಡ್ರದ್ದು ಪ್ರಯತ್ನ ಮಾಡ್ತಾರೆ ವಾ ಸಂದರ್ಭ ಅವು ಅದಾಗ ಎಂಕುಲು ಏತ್ ಹಿಂಗಾಯ್ತು ಬರ ನೆನಪಿಜ್ ಪಂಡ ಹೆಂಗಿತ್ತೆ ಯಾನು ಒಂಜಿ ಏನ ಪಂಡ ಐತೆ ಸಾಂಗ್ ಇಟ್ಟಾಪಿನ ಮಲ್ಲ ವಿಷಯ ಐಟಿತ್ತೆ ಲಿರಿಕ್ಸ್ ಬರೀತಿನಗಲು ಅಗುಲು ಏರೇನ ತೂಪು ಜೇರ ಅಗಲೇನು ನಿಜವಾದ ಸಿಂಗ್ ಮಲ್ಪೆ ನಿಜವಾದ ಸಿಂಗ್ ಮಲ್ತನ ಬರೋಕೆ ಏರ್ ಮಲ್ತನಲ್ಲ ಎಡ್ಡಾಪ ಇರ್ನ ಮ್ಯೂಸಿಕ್ ಲಿರಿಕ್ಸ್ ಎಡ್ಡೆ ಎತ್ತನ ಇತ್ತೆ ನಿಜವಾದ ಬಂದು ಹೆಂಗೆ ಮಸ್ತ್ ಹೆಲ್ಪ್ ಆತೀನಿ ಲಿರಿಕ್ಸ್ ವಿಷಯ ವೀರೇಶ್ ಅದಪ್ಪು ಸುದೇಶ್ ಅದಪ್ಪು ದಿಲೀಪ್ ಅದಪ್ಪು ಮಸ್ತ್ ಹೆಲ್ಪ್ ಆತೀನಿ ಅಗ ಮಗು ಸೌರೇಶ್ಲ ಆಗಲ್ಲ ನಾನು ಲಿರಿಕ್ಸ್ ಏನು ಚಪ್ಪುಂಡು ಐತಮ್ ಇಟ್ಟು ಬೊಕ್ಕ ಒಂದು ಆಪಿನ್ ಡಿಪೆಂಡ್ ಆಪಿನ್ ಆಣ ಈ ಲಿರಿಕ್ಸ್ದಾಗಲು ಒಯ್ಟ್ಲ ತೋಜ್ಜೇರ ನೆಕ್ಸ್ಟ್ ದಿನ ಇತ್ತು ಒಂಜಿ ಪ್ರಾಜೆಕ್ಟ್ ಮಲ್ತಂಡ ಐತೆ ಅಂಚೆನ ಆತಿತ್ತು ಲಿರಿಕ್ಸ್ ದಾಖಲ ಬಗ್ಗೆ ಪಾತಿರಗ ಒಂಜಿ ಕರೆ ಉಂಡು ಹಲೋ ಎಸ್ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತುಂಡು ಓಕೆ ಎಸ್ ಪಾತಿರ್ಲೆ ಸರ್ ಇನ್ನಿತ ಕಾರ್ಯಕ್ರಮ ಎಸ್ ಪಾತಿರ್ಲೆ ಸರ್ ನೇರ ಪ್ರಸಾರ ಉಳ್ಳಾರ ಪಾತಿರ್ಲೆ ಸಂಕೇತ್ ಕುಲಾಲ್ ಉಳ್ಳೇರು ಹಾಂ ನಮಸ್ತೆ ಅಣ್ಣ ನಮಸ್ತೆ ಗೊತ್ತಾಣ ಪಾತಿರ್ಲೆ ಸರ್ ದಾದ ಪನ್ಪಾರ ಸಂಕೇತರ್ನ ಬಗ್ಗೆ ಇಟ್ಟು ಓಕೆ ಖಂಡಿತ ಸರ್ ಖಂಡಿತ ಓಕೆ ಓಕೆ ಸರ್ ಸಂಕೇತೆರಡು ಇರೆಗ್ ಮಸ್ತ್ ಇಷ್ಟ ಆಪುನ ಅಂಚಿನ ವಿಷಯ ದಾದೊಂಡು ಸರ್ ಓಕೆ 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 ಸೊ ರೈಟ್ ಖಂಡಿತ ಸರ್ ನಿಖಲ್ನ ಪ್ರೀತಿ ಎಸ್ ಖಂಡಿತ ನಿಖಲ್ನ ಪ್ರೀತಿ ಇಂಚೆನೆ ಇಪ್ಪಡು ಸಂಕೇತ ಬಿತ್ತು ಧನ್ಯವಾದ ಕರೆ ಮಾಡ್ತೀನಿ ಓಕೆ ಸೊ ಇರ್ ಪನಂತರ ಸಿಂಗರ್ನ ತೂಪೇರು ಮ್ಯೂಸಿಕ್ನ ತೂಪೇರು ಸಾಂಗ್ನ ಕೇನುವೇರು ಐನ್ ಎಂಜಾಯ್ ಮಲ್ಪೇರು ಅಂಡ್ ಆ ಲಿರಿಕ್ಸ್ ಬರೆತನಕ್ಲಿ ಏರೆಗ್ಲ ತೋಜ್ಜೇರು ಇನೇಕ್ಲ ಅವೇತು ಲಿರಿಸಿಸ್ಟ್ ನಕ್ಲಿ ನಿಕ್ ಜನಕುಲ್ಡ ಆಕಲ್ನ ಲಿರಿಕ್ಸ್ ಉಂಡು ಆಕಲ್ನ ಲಿರಿಕ್ಸ್ ಇರಾಕಲ್ ಪದ ಪನ್ಪೇರ ಲಿರಿಕ್ಸ್ ಬರಿತಿನ ಆಕಲ್ನ ನೆಂಪಿ ಪೂಜಿ ಓಕೆ ರೈಟ್ ಸೊ ಇರೆಗ್ ಸುರು ಆಲ್ಬಮ್ ಸಾಂಗ್ ಲಿರಿಕ್ಸ್ ಬರೆತನಕ್ಲ ಅದಿಪ್ಪಿರ್ನೊಂಜಿ ಆ ಸುರುತ ಆಲ್ಬಮ್ ಪದದ ಬಗ್ಗೆ ಪನೋಲಿ ಸುರುಕ್ ಬರೀತೀನಿ ಮಂಡ ಒಂಜಿ ಅವು ಯಾನೆ ಬರೀತೀನಿ ಸುರುತ ಪಂಡ ಅವು ಆತ ಎಡ್ಡೆ ಆತಜಿ ಬೊಕ್ಕ ಅವು ಡಿಲೀಟ್ ಮಲ್ದೆ ಲಾಸ್ಟ್ಗೆ ಅವು ನಿನ್ನಡಲ ಕಾಸು ಏನಡಲ ಪಂಡ ಅವು ಡಬ್ ಮಲ್ತಿತ್ತೀನಿ ನಾನು ನಯನೊಮ್ಮೆ ಸಪ್ಪುನ ಅವು ಅಂಚ ಐತ ಇನ್ನು ಸುರುತ ಒಂಜಿ ಲೈನ್ ನಮಕ್ ಪನೋಲಿ ಪಂಡ ಒಂಚೂರು ಕ್ಯೂರಿಯಾಸಿಟಿ ಆಪುನು ಸರ್ ನಮಕ್ಲ ಸುರುತಾತೆ ಪನ್ಲೆ ಸುರುತಣ ಇತ್ತೆ ಪುರ ಲೈನ್ ಒಂಜಿ ಲೈನ್ ಅಲ್ಲ ನೆನಪಿಜ್ಜೆ ನಿನ್ನಡಾಲ ಕಾಸು ಎನಡಾಲ ಕಾಸು ಏತೊಂಜಿ ಕಾಸು ಯಾ ಅಂಚ ಬರ್ಪ ಪಂಡ ಅದಗದ ಮಟ್ಟಿಗೆ ಇತ್ತದ ಮಟ್ಟಿಗೆ ಲಿರಿಕ್ಸ್ ಎಡ್ಡೇಜಿ ಅದಾಗ ಸ್ಟಾರ್ಟಿಂಗ್ ಅತೆ ಒಂಜಿ ಜೋಶ್ ಆಪಗೊಂಜಿ ಅಂದಾದನ ಮಲ್ಪೊಡು ಪಡದು ಬರೆಯಾರು ಸೊ ಆಪಗ ಲಿರಿಕ್ಸ್ ದ ಪ್ರಯತ್ನ ಮಲ್ತಾರು ಐಟು ಒಂಜಿ ರೀತಿದ ಅನುಭವ ತಿಕ್ಕಂಡಿರೋದು ನನ್ನ ಪ್ರತಿ ಸುರುತ ಪ್ರಯತ್ನ ಏರ್ನಲ್ಲ ಮಸ್ತ್ ಎಡ್ಡೆ ಪುಣು ಪಂಡ ಏರ್ಲ ಏನಾರ ಪ್ರತಿಯೊರ್ನ ಪ್ರಯತ್ನ ಅಣ್ಣ ನಮಕ್ ಅವೇ ಖುಷಿ
ಸ್ಟಾರ್ಟಿಂಗ್ ಮಸ್ತ್ ನೆನಪುರಿ ಆ ಒಂಜಿ ಎಲ್ಲೇ ಪ್ರಾರಂಭ ಆದಿಜ್ಜಿಲ್ಲ ಇದಕ್ಕೆ ಸಂಕೇತ ಕುಲಾಲ್ ಮುಲ್ಪ ಬರ್ರೆಗಲ ಆ ಒಂಜಿ ಎಲ್ಲೆಲ್ಲೇ ಪ್ರಯತ್ನಲೆ ಇನ್ನಿತ ದಿನ ಈ ಕಲಾವಿದಕ್ಕೆ ಒಂಜಿ ರೂಪ ಕೊಡ್ತಾರೆ ಇರ್ನ ಸುರುತ ಆಲ್ಬಮ್ ಸಾಂಗ್ದ ಬಗ್ಗೆ ಸುರುತ್ ಆಲ್ಬಮ್ ಸಾಂಗ್ ಮಾಡ ವೀಡಿಯೋಸ್ ಮಲ್ತೊಂತ ಆಡಿಯೋ ಮಲ್ತು ಬಿಡು ಅಂತೇನು ಓಕೆ ಪನ್ಲೆ ಸರ್ ಅವು ಆ ರೀತಿ ಮಲ್ತೊಂತಾರೆ ಬೊಕ್ಕ ಸುರು ಅವು ಸಾಂಗ್ ಮಲ್ತು ಬುಡಿಯಾರು ಬಂದು ಹೌದಲ್ಲ ಸ್ಟಾರ್ಟಿಂಗ್ ಮಲ್ತೀನಿ ಖಾಲಿ ಆಡಿಯೋ ಸಾಂಗ್ ಅನ್ನೇ ಮಲ್ತು ಆಡಿಯೋ ಮಲ್ತೊಂತೀನಿ ಸ್ಟಾರ್ಟಿಂಗ್ ಆಡಿಯೋ ಮಲ್ತೀನಿ ಬೊಕ್ಕ ವಿಡಿಯೋ ಹಿಟ್ ಆಯ್ನಂಚಿನ ಓಲ್ ಒಂಜಿ ಲಾಸ್ಟ್ಗೆ ಹಿಟ್ ಆಯ್ನ ಬಂಡ ಒಂಜಿ ಕುಯ್ಯ 1 ಕುಯ್ಯ 2 ಪುದರ್ಕೆನ ತಿಳ್ಕ್ಯಾರು ಕುಯ್ಯ 1 ಕುಯ್ಯ 2 ಬೊಕ್ಕ ಕಲಿಬೋಡೆ ಬೊಕ್ಕ ವಿಡಿಯೋ ಸಾಂಗ್ಸ್ ಬಟ್ ಆಡಿಯೋ ಸಾಂಗ್ಸ್ ಜಾಸ್ತಿ ಮಲ್ದಜಿ ಮೂಜೆ ಬೊಕ್ಕ ನಾನು ಕೆಲವೊಂದು ಏನ ಮಲ್ತು ಅಂತ ಬಂಡ ಅಗು ಸಿಂಗ್ ಮಲ್ದಿನಿ ನ್ಯಾನೆ ಸಿಂಗ್ ಮಲ್ತು ಅಂತ ಬೊಕ್ಕ ಬೊಕ್ಕ ಚೂರು ಚೇಂಜಸ್ ಮಲ್ಪರದ್ರು ಮಲ್ತಾ ಸೊ ಪಾತಿರ್ಗ ಇರಡ ಒಂಜಾತು ಪಾತಿರ್ನ ವಿಚಾರಲು ಉಂಡು ದಾಯಪನಗ ಸಿನಿಮಾ ರಂಗಗ್ ಪಾದಾರ್ಪಣೆ ಯಾದ್ ತುಳು ಸಿನಿಮಾ ಕನ್ನಡ ಸಿನಿಮಾಡ್ ಅಭಿನಯ ಮಲ್ತೊಂದು ಒಂಜಾತ್ ಯಶಸ್ಸದಂಚಿ ಪಜ್ಜಿದೀತನಂಚಿನ ಪ್ರತಿಭೆ ಇರು ಸಂಕೇತ್ ಕುಲಾಲ್ ಪನ್ಪುನ ಪ್ರತಿಭೆಡ ಪಾತಿರೊಂದು ಪೋಪ ಆಯ್ಕೆ ತುಂಬ ಒಂದು ಜಲ್ಯ ವಿರಾಮ. ಕೂಡ ಪ್ರತಿಭೆಯ ಪ್ರತಿಹೆಜ್ಜೆ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸಂಕೇತ್ ಕುಲಾಲ್ ಪನ್ಪುನಂಚಿನ ಒಂಜಿ ಅದ್ಭುತ ಪ್ರತಿಭೆಡ ಯಾನ ಪಾತ್ರ ಹೊಂದಿತ್ತೆ ಅರ್ನ ಒಂಜಿ ಪ್ರಯತ್ನ ಎಂಚೆ ಇತ್ತದೆ ಅರ್ನ ಪ್ರಯತ್ನ ಡರೆಗೆ ತಿಕ್ಕನಂಚಿನ ಅನುಭವ ಪೂರ ಎಂಚೆ ಇತ್ತು ಸಂಕೇತ್ ಎರಡ ಪಾತ್ರ ಹೊಂದಿತ್ತು ಲೆಕ್ಕನೆ ಲಿರಿಕ್ಸ್ ಬರೆತನಕಲ್ನ ಬಗೆಟ್ ಪಾತಿರ್ಯಾರು ಐದು ಬುಕ್ ಇರ್ನ ಸುರುತ ಆಲ್ಬಮ್ ಪದತ ಬಗೆಟ್ ಪೂರ ಪಾತಿರ್ಯಾರು ಒಂಜಿ ಆಡಿಯೋ ಒಂಜಿ ಸಾಂಗ್ ಮಲ್ತೊಂತಿನಾರು ಒಂಜಿ ವಿಡಿಯೋ ಆಲ್ಬಮ್ ಸಾಂಗ್ ಮಲ್ಪೊಡು ಪಂಡ ಪ್ರಯತ್ನ ಮಲ್ಪೊಡು ದಾಯಗೋಸ್ಕರ ಇರು ಅವು ಪ್ರಯತ್ನ ಮಲ್ತಾರು ದೇ ಬಂಡ ಹಿಂಗ್ ಸ್ಟಾರ್ಟಿಂಗ್ ಆಕ್ಟಿಂಗ್ ಮಸ್ತ್ ಇಂಟ್ರೆಸ್ಟ್ ಇತ್ತು. ಓಕೆ ಇರ ಆಕ್ಟರ್ ಆವಡು ಪಂಡದು ಪ್ರಾರಂಭ ಮಾಡ್ತಾನೆ ಒಕದಾಯಿ ಸಿಂಗಿಂಗ್ ದ ಅವು ಸಿಂಗಿಂಗ್ ಒಂಜಿ ಆಟೋಮೆಟಿಕ್ ಆಯ್ನ್ ಇರ್ನ ಕೆಲವೊಂಜಿ ಆಟೋಮೆಟಿಕ್ ಜಾಸ್ತಿ ಉಂಡು ದಾಯಗೋಸ್ಕರ ಆಟೋಮೆಟಿಕ್ ಆದ ಜಿಯಾನ್ ಒಂಜಿ ಇಂಚೆನೆ ಒಂಜಿ ಟ್ರೈ ಮಲ್ತಂದಿ ದೇ ಬಂಡ ಸಿಂಗಿಂಗ್ ದ ವಿಷಯ ಜಾಸ್ತಿ ಕಲ್ದಿಚೆ ಅಂತಲ್ಲ ಸಿಂಗಿಂಗ್ ದ ವಿಷಯ ದಾಲ ಕಲ್ದಿನೇಚಿ ಇಂಚೆನ ಒಂಜಿ ಸಾಂಗ್ ಬಂಡೆ ದಾದನ ಲಾಯ್ಕ್ ಆಂಡ್ ಬೊಕ್ಕೊಂದು ಸಾಂಗ್ ಬಂಡೆ ವ್ಯೂಸ್ ಆಂಡ್
ಲಕ್ಷ ವ್ಯೂಹನ ಕೂಡ ಒಂಜಿಲ ಪನ್ಕಂದ ಆಸೆ ಓಕೆ ಆಸೆ ಜನ ಜಾಸ್ತಿ ತೂಪಿರಂದ ನನಗೆ ನನ್ನ ಅಂಚಿನನೆ ಮಲ್ಪುಗಂದ ಓಕೆ ರೈಟ್ ಈರು ಸುರುತ ಆಲ್ಬಮ್ ಸಾಂಗ್ ವಿಡಿಯೋ ಆಲ್ಬಮ್ ಸಾಂಗ್ ಮಲ್ಪರು ಒಯ್ನು ಮಲ್ಪುವರು ಐನ ಒಂಜಿ ಅನುಭವ ಸುರುತ ಅನುಭವದ ಬಗ್ಗೆ ಪಣ ವಿಡಿಯೋದಾನ ವಿಡಿಯೋ ಆಲ್ಬಮ್ ವಿಡಿಯೋ ಸ್ಟಾರ್ಟಿಂಗ್ ಪಂಡ ಕೆಲವೊಂಜಿ ಎಡ್ಡೆ ಒಂದಿ ನಾನು ಕೆಲವೊಂಜಿ ಡಿಲೀಟ್ ಮಾಡ್ದೆ ಪಂಡ ಒಂಜಿ ಅವು ಈರಿಗೆ ಎಡ್ಡೆ ಆ ಒಂದಿನ ಪಂಡದು ಇಂಚಿಪ ಗೊತ್ತ ಸ್ಟಾರ್ಟಿಂಗ್ ಅತ್ತ ಬೊಕ್ಕ ಇತ್ತೆ ಪೂರ ಬಲ್ತೊಂದಪ್ಪನಾಗ ಆ ವಿಡಿಯೋ ಅಂಕುಲ್ ದೀಪುಜೆ ಬೊಕ್ಕ ಓಕೆ ಜನಕ್ಲೆದಲ್ಲ ಬೇಜಾರು ಆಪುಂಡ ಆ ಬಂದು ಈತ್ ಮಲ್ತಂತೀನಿ ಅವು ದುಮ್ಮದ ತುಯ್ಯಡ ಉಂದಾದ ಬಂದು ಐ ಕೆಲವೊಂಜಿ ಡಿಲೀಟ್ ಮಾಡ್ದೆ ನಾನು ಯೂಟ್ಯೂಬ್ ಓಕೆ ಸುಮಾರು ಏತು ಸಾಂಗ್ ಡಿಲೀಟ್ ಮಾಡ್ತಾರೆ ಡಿಲೀಟ್ ಒಂಜಿ ರಡ್ ಮಾಡ್ದೆ ರಡ್ ಸಾಂಗ್ ಡಿಲೀಟ್ ಮಾಡ್ದೆ ಪಂಡ ಇರಿಗೆ ಇಷ್ಟ ಆಯ್ತು ಎಂಕಿ ಇಷ್ಟ ಆಯ್ತು ಓಕೆ ಸೊ ಇರ್ನ ಆಲ್ಬಮ್ ಸಾಂಗ್ದ ಜರ್ನಿದ ಬಗ್ಗೆ ಟೋಟಲ್ ಅದು ಪನ್ನೆ ಅಂಚಂಡಿ ಈಗ ಐಟ್ ದಾದ ಇರಿಗೆ ತಿಕ್ಕಂಡು ಆಲ್ಬಮ್ ಸಾಂಗ್ ಮಲ್ತಾರೆ ಇರ್ ದಾದ ಪಡೆ ಉಂಡಾರ ಇಡ್ ಯಾನು ಕಾಸು ದಾಲ ಮಲ್ದ ಜೈಟ್ ಓಕೆ ನಿಜ ವನ್ಪೆ ಐಟ್ ಕಾಸು ಆಪ್ಸಿ ತುಯಿನಗುಲು ವನ್ಪೇರು ಎಂಕದ ಬಂಡ ಕೆಲವು ಜನ ವಂತೇರು ಆಲ್ಬಮ್ ಮಲ್ತಿನಟ್ಟು ದಾಲ ತಿಕ್ಕದ ಶಂಕ್ ಪಂಡ ಒಂಜಿ ಪುದಾರ ಆತ ನನ್ನ ಜಾತಿ ಪುದಾರ ಆಯೇನು ಮಾರೆ ಆಯ ಪದ್ಯ ಬಂತೀನಿ ಅಂಚನೆ ಅನ್ಪೇರು ಆಯ ಪದ್ಯ ಅಂತೀನಿ ಎಲ್ಲ ಆಯೇ ಓಕೆ ಸೊ ಇರ್ನ ಆ ಪ್ರಯತ್ನ ದಾದಿತ್ತು ಈಗ ಕಾಸು ಕೊರ್ಜಿ ಜಾತಿ ಜನ ಇರೇನ ಪರಿಚಯ ಪತ್ತು ಲೆಕ್ಕ ಆದಿತ್ತು ಓಕೆ ಸೊ ಯಾನ್ ತೂಯಿನ ಮಟ್ಟಡು ಈರ್ ಮಲ್ಪುನಂಚಿನ ಪದಕ್ಲೇಡು ಪೂರ ಹಾಸ್ಯನೇ ದಿಂಜಿದೀಪು ಹಾಸ್ಯ ಬಿಡ್ದು ಇರ್ ಜಾಸ್ತಿ ಪಿದೆ ಪೋಪುಜ ಯಾಕೋಸ್ಕರ ಇರ್ನ ಪ್ರಯತ್ನ ಪೂರ ಹಾಸ್ಯನೇ ದಿಂಜಿದಿತ್ತು ಹಾಸ್ಯ ಬಣ್ಣ ಜನಕ್ಕೂ ಲೈಕ್ ಮಲ್ಪನವಿ ದೇಬಂಡ ಸುರುಕೆ ಆಗುಲ್ ಟೆನ್ಷನ್ ಉಪ್ಪೇರು ಹಾಸ್ಯ ಬಣ್ಣ ಜಾಸ್ತಿ ಇಂಪಾರ್ಟೆಂಟ್ ಕೊರ್ಪೇರು ಓಕೆ ರೈಟ್ ಒಂಚ ಕರೆ ಉಂಡು ಹಲೋ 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 ನಮಸ್ತೆ ಇರ್ನ ಪುದರ್ ಓಲ್ತು ಕರೆ ಮಾಡ್ತೀನಿ ವಿಘ್ನೇಶ್ ಕುಲಾಲ್ ಬಂದು ಕಾರ್ಕಳ ಹಿಡಿದು ಓಕೆ ಪಾತಿರ್ಲಿ ಸರ್ ಪ್ರತಿಭೆ ಪ್ರತಿ ಹೆಜ್ಜೆ ಕಾರ್ಯಕ್ರಮ ನೀ ಸಂಕೇತ್ ಕುಲಾಲು ನಮಸ್ತೆ ಸಂಕೇತರ ನಮಸ್ತೆ ಅಣ್ಣ ಬನ್ನಿ ಇದ್ದಲ್ಲಾರು ಏನು ಶೋರ್ಲೆ ಏನು ಇನ್ನ ಮಲ್ಲ ಫ್ಯಾನ್ ಇದು ಗೊತ್ತಿಪೋಡು ನಿಶ್ಚತ್ ಫಸ್ಟ್ ಟೈಮ್ ಇರ್ನ ಸಾಂಗ್ಸ್ ಪೂರ ತುದೆ ಪನಂದಿತ್ತೆ ಮೇರೆಗೆ ಗೊತ್ತಾಡು ಇರ್ನ ಪೊನ್ನ ಮಾರ್ಲೆ ಸಾಂಗ್ ಮಸ್ತ್ ಇಷ್ಟ ಆಗುತ್ತೆ ಕುಮಾರ ನಮಸ್ತೆ ಎಸ್ ನಮಸ್ತೆ ಸರ್ ದಾದ ಪಂಡ ಎಡ್ಡೆ ಒಂಜಿ ಪ್ರತಿಭೆವನಲ್ಲಿ ಒಂಜಿ ಕಾಮಿಡಿ ಲೈನ್ ಇಡು ಓಕೆ ಬಟ್ ಸಾಂಗ್ ಆಡು ಶಾರ್ಟ್ ಫಿಲ್ಮ್ ಆಡು ಆಕ್ಚುಲಿ ಮೂವಿ ಕೆಲ ಮೂವಿ ಆಕ್ಟ್ ಮಲ್ದೇರು ಆರ್ಟಿಸ್ಟ್ ಆದ್ ಬಟ್ ನನಲ ಒಂಜಾರ ಈಗ ಮೂವಿ ಒಂಜಿ ಎಡ್ಡೆ ರೋಲ್ ಬಾತದ ಫ್ಯೂಚರ್ ತಿಕ್ಕೋಡು ಕಾಮಿಡಿ ಕ್ಯಾರೆಕ್ಟರ್ ಒಂಜಿ ರಿಜಿಸ್ಟರ್ ಕ್ಯಾರೆಕ್ಟರ್ ತಿಕ್ಕೋಡು ಬಂದ್ ಮಂಜಿ ಆಸೆ ಪ್ರತಿಭೆ ನನ್ನ ಬುಲೆ ಓಡು ಬಂದು ಖಂಡಿತ ಸರ್ ನಿಖಿಲ ಮಾತ ಪ್ರೋತ್ಸಾಹ ಇತ್ತನ ಖಂಡಿತ ಅರಬುಳಿ ಪಕ್ಕ ಒಂಜಿ ಪದ್ಯ ಮಂಡ್ರೆ ಬನ್ಲೆ ಅಡೆಗೆ ಒಂಜಿ ಹೊಣ್ಣ ಮಾರ್ಲೇದ ಒಂಜಿ ಲೈನ್ ಕಾಲ್ ದೀಪಕ್ಕ ಇದನ್ನ ಕಾಲ್ ಓಕೆ ಸಂಕೇತ ಧನ್ಯವಾದ ಸರ್ ಕರೆ ಥ್ಯಾಂಕ್ ಯು ಸೊ ఇంకా టైటిల్ పండ్రెగ్ల పోడిగే పొండ మార్లే అవు పుదర్ తుదే అగుల్ జనకులు తూపేరా ఓకే పుదర్ ಒಂಜಲಗಿತ್ತು ನೇರ್ಲ ತೂಪು ಜೇರ್ ಓಕೆ ಇರೈಕ್ ಜನకులు ತೂವಡು ಪಂಡ ತೂವಡು ಹಂದೆ ಉಲ್ಟನೆ ದೀಪು ಎಂಕುಲ್ ಪುದರ್ ಪುರ ಓಕೆ ಮುಂದಿನ ಕ್ವೆಶ್ಚನ್ ಮನ್ ಪೂಜೆರಾ ದಾಯ ಇಂಚ ದೀಪರು ಪಂಡ ಎಂಕುಲು ಆಯ್ನ ಕೆಲವೊಂಜಿ ಏನ ವಿಷಯ ಪಂಡ ನಿಜ ಆಯ್ನನೆ ಎಂಕುಲ್ ಪತ್ತೊಂಬತ್ತದೆ ಮಲ್ಪುಂಡು ಗೊತ್ತಾಂಡಿ ಅಂಚ ಓಕೆ ಪೊನ್ನ ಮರ್ಲೇದ ಒಂಜಿ ರಡ್ಡ್ ಲೈನ್ ಪನ್ಲೆ ಅಂತ ಪಂತೀರ್ ಯಾನ ಇರಡ ರಿಕ್ವೆಸ್ಟ್ ಮಲ್ತೊಂದು ಇಪ್ಪುನತ್ತಿ ಕಾಲ್ ಮಲ್ತದ್ದು ವಿಘ್ನೇಶ್ ರಿಕ್ವೆಸ್ಟ್ ಮಲ್ತೊಂದು ಒಂಜಿ ಲೈನ್ ಓವನ ಪನೊಲ್ಲೆ ಒಂಜಿ ಲೈನಾ ಮಂಜುಳನು ಮಲ್ಪೆಗುಲೆತ್ತ ತಿರ್ಗರೆಗು ಪೋವರೆ ಇತ್ತ ಅದೇ ನೆನಪಿಂಚು ತೊಂದೂರ ಲಿರಿಕ್ಸ್ ಏರ್ನ ಇಪ್ಪು ಲಿರಿಕ್ಸ್ ಒಂದು ಸೌರೇಶ್ ಇರಿಗೆ ಇಂಚಿನ ಸಾಂಗ್ಸ್ ಪೂರ ಮಸ್ತ್ ಇಷ್ಟನ ಇರಿಗೆ ಕಾಮಿಡಿ ಸೆನ್ಸ್ ಜನಕಲೆಗೆ ಇಂಚ ಇಷ್ಟ ನಿಂಗೆ ಲಂಚ ಮಲ್ತ ಪಂಡ ನಿಜ ಈನ ಹಾಪುಂಡು ಅವಾಗೆಲ್ಲ ಮೈಂಡ್ ಎಡ್ ತಿಕ್ಕೊಂಡ ಇಂಚ ಆತು ನಂದು ಅದಾಗ ಅಂದು ತೂನ ತಿಲ್ಪೇರಗುಲು ನಮ್ಮ ಆವಂದಿನ ಕಂತಾಗಲ್ಲ ಮಂಡೇ ಬಾಡಿಡಗುಲು ತೂಪು ಜೇರು ಇಂಚಿನ ಮಾರೆ ಒನ್ಪೇರ್ ಅಂಚ ಓಕೆ ರೈಟ್ ಸೊ ಮಂಜುಳನ ಮಲ್ಪೆಗ್ಲೆ నేను ಪುರ ಏರ್ನಾಗನೆ ತೆಲಿಕೆ ಯಾರುನು ಓಕೆ ರೈಟ್ ಆಲ್ಬಮ್ ಸಾಂಗ್ ಮಲ್ತೊಂದಿಪ್ಪು ಲೆಕ್ಕನೆ ನಾಟಕ ರಂಗಡ್ಲ ಇರು ಇರ್ನನೆ ಆಯ್ನಂಚಿನ ಒಂಜಿ ಪಜ್ಜೆನ ದೀವುಂದು ಅಲ್ಲಿ ಒಲ್ಪ ಪ್ರಾರಂಭ ಆಂಡು ಇರ್ನ ಒಂಜಿ ನಾಟಕ ತಂಡಡ್ ಇರ್ಬೋದು ಅಭಿನಯ ಇರ್ನ ಶಾಲಾ ಜೀವನ ಆತನ ಕಾಲೇಜು ಜೀವನ ನಿಕ್ಲೆ ಮಲ್ತೊಂದರ ದಾದನ ನಾಟಕ ಓಕೆ ಆಂಡ ಒಂಜಿ ತಂಡದೊಟ್ಟಿಗೂ ಪ್ರಯತ್ನ ಮಲ್ಪುನ ಆತನ ಆ ವೇದಿಕೆ ರಂಗ ವೇದಿಕೆ ಪೋಪುನಂಚಿನ ಬಾರಿ ಒಂಜಿ ಖುಷಿತ ವಿಚಾರ ಎಡ್ಡ ವಿಚಾರ ಅಲ್ಲ ಅಂತ ಐಕು ಒಂಜಿ ಇರ್ನ ಜೀವನಡ್ ಒಂಜಿ ಪ್ರಮುಖವಾಯಿನಂಚಿನ ಭಾಗ ಅನ್ಲ ಪನೋಡಿ ಒಂಜಿ ನಾಟಕ ತಂಡಗ ಪಾದಾರ್ಪಣೆ ಎಂಚಾಂಡವು ಏ ಪಾಂಡ್ ಸುರುಕೇನ ಏನನ ಹೂ ನಾಟಕಗಳ ಸುರುಕುಲ ಇದೀನಿ ಚೇತನ್ ಇಂಕುಲು ಒಟ್ಟಿಗೆ ನಾಟಕ ಮಲ್ತಂದ ನಾಟಕ ಮಲ್ತ ಒಂಜಿ ಮೂವಿಲ ಮಲ್ತ ಕಲ್ವೇರ್ ಬಂದ ಅವು ಸ್ಟಾಪ್ ಆತನ ನಡುಕು
ಪಂಡ ಎಡಿಟರ್ನ ಕಟ್ ಚೂರು ಮಿಸ್ಟೇಕ್ ಆತನು ಅವು ಡಿಲೀಟ್ ಆದ ಅಂಚ ಬರೋದು ಅವಲ ಸ್ಟಾಪ್ ಅಣ್ಣ ಬೊಕ್ಕ ಮನಿ ಪ್ರಾಬ್ಲಮ್ ಇತ್ತನು ಅಗ್ಗಲ್ಲ ಬೊಕ್ಕ ಪೂರ ಪೀರ ಜಾಂಕನ ಹಿಂಗೆ ದಾಲ ಮಲ್ಪರ ಎದುರ್ಕೊಂಡ್ರೆ ಆಯ್ತು ಅಂಚೆನ ಇತ್ತೆಲ್ಲ ಕೆಲವು ಮೂವಿಲು ರಿಲೀಸ್ ಓಕೆ ರೈಟ್ ಮೂವಿದ ಬಗ್ಗೆ ಪಾತಿರ್ಗ ಸಂಕೇತ್ ಬಟ್ ಯಾನ ನಾಟಕದ ಬಗ್ಗೆ ಇಟ್ಕೊಂಡೆ ಓಕೆ ಇರ್ನ ಪ್ರಾರಂಭ ನಾಟಕ ತಂಡದ ಬಗ್ಗೆ ಓ ತಂಡ ಅಡಿತಾರೆ ಇರು ಎಂಚ ಪ್ರಾರಂಭ ಅಂಡ್ ಸುರುಕು ಚೇತನ್ ಬೊಕ್ಕ ಹಿಂಗೆ ಜಗದೀಶ್ ಕೆಂಚನ ಕೆರೆಯಲ್ಲಿ ಎತ್ತೀರ 6 ಮಲ್ತಂತೆ ಐಡ್ ಬೊಕ್ಕ ಶಶಿ ಕೆರೆಕಾಡು 6 ಟೀಮ್ ಮಲ್ತಿತ್ತೆ ಬೊಕ್ಕ ವಿಶ್ವಶೆಟ್ಟಿ ಕಾಮಿಡಿ ಕಿಲ್ಲ ಅಡ್ಡಲ್ಲಿ ಇರ್ತಿ 6 ಎತ್ತಂತೀರ ಬೊಕ್ಕ ಮಂಚಗಲ್ದ ಟೀಮ್ ಮಲ್ತೆ ಮಂಚಗಲ್ದ ಬೊಕ್ಕ ಕುಡ್ಲದ ಟೀಮ್ ಕೆಲವು ಟೀಮ್ ಮಲ್ತಂದೆ ಬಂತೆ ಇತ್ತೆಗ್ಲ ನಾಟಕ ತಂಡ ಅಭಿನಯ ಮಲ್ತೊಂದುಲ್ಲಾರ ಅನ್ನ ಇತ್ತೆ ಕಮ್ಮಿ ಮಲ್ದೆ ಇತ್ತೆ ಬಂಡಿತ್ತು ದಾಯಿಗೋಸ್ಕರ ಈ ನಾಟಕ ತಂಡ ಅಭಿನಯ ಮಲ್ಪನೆ ಕಮ್ಮಿ ಮಲ್ತಿನ ಬಂಡ ಎಂಕಿತ್ತೆ ಮೂವಿದ ಪೂರ ತಿಕ್ಕೊಂದುಂಡು ಮೂವಿದ ಪಂಡಿತ್ತೆ ಎಂಕುಲ ಅದೇ ಮಲ್ತೊಂದುಲ್ಲ ಸ್ವಂತ ಅಂಚ ಐಟ್ ಬಿಸಿ ನಡೆದವರ ನಾಟಕ ಪಂಡ ನಾಟಕ ಮಲ್ಪುಜಿಂದ ತೋರಕು ಪೂರ ಸೆಟ್ ಆವಡು ಬೇಲೆದ ಲವ್ಲನ್ನು ಪೂರಲ್ಲ ತೋಡತಿ ದುಂಬುದಲಕ ನೆತ್ತ ಬೀರಾರ್ದು ಬಣ್ಣ ದಾಲ ತುಯಿನಾಗ ಸ್ಕ್ರೀನ್ ಇಟ್ಟು ತುಯಿನಾಗಲು ಬಂದ್ಪೇರು ದೊಡ್ಡ ಮಲ್ತೆ ಮಾರ ಅಂಚ ಮಲ್ತೀನಿ ನಾನು ದಾಲ ದೊಡ್ಡ ಆಪುಜಿ ಸ್ಟಾರ್ಟಿಂಗ್ ನಾನು ಆವು ಬಂದ್ಪೇ ದೊಡ್ಡ ಬಂದು ಪೂಜಿ ಟ್ಯಾಲೆಂಟೆಡ್ ಇತ್ತು ದೊಡ್ಡ ಲಾಪ ರೈಟ್ ಇರ್ನ ನಾಟಕ ರಂಗದ ಪಯಣದ ಬಗ್ಗೆ ಪಂಡರು ಅಂಡ್ ಒಂಜಿ ವಿಚಾರ ಇರು ಒವು ರೋಲ್ ನು ಪೂರ ಪ್ಲೇ ಮಲ್ದಾರ ಪಂಡ ಅಭಿನಯ ಮಲ್ಪನಾಗ ವಾ ರೀತಿದ ರೋಲ್ ನು ಪೂರ ಪ್ಲೇ ಮಲ್ತಂದು ಪೋತಾರ ಒಂಚೂರು ಪನೋಲಿಯ ನಾನು ಕಾಮಿಡಿ ಅದು ಜಾಸ್ತಿ ಕಾಮಿಡಿ ಮಲ್ತೊಂತೀನಿ ಮರ್ಲನಾದುಪ್ಪು ಒಂಥರ ಕಾಮಿಡಿ ವಿಲನ್ ಲೆಕ್ಕ ಮಲ್ಪನವಾಡು ಒಂಥರ ಆ ರೀತಿಯ ಕ್ಯಾರೆಕ್ಟರ್ ಅಂಚಿತ ಮಲ್ಲೆ ಕಾಮಿಡಿ ಅಥವಾ ಕಾಮಿಡಿ ವಿಲನ್ ಓವಲ್ನ ನಾಟಕದ ಇರಗೆ ಇಷ್ಟ ಇಪ್ಪನ ಒಂಜಿ ಡೈಲಾಗ್ ಒಂಜಿ ನೆನಪು ಮಲ್ಪೊಲಿ ಈ ಸಂದರ್ಭ ಓಕೆ ಪಂಡ ಓ ನಾಟಕದ ಓಕೆ ಮಣ್ಣು ನಾಟಕ ಇಟ್ಟೊಂಜಿ ಡೈಲಾಗ್ ಇತ್ತು ಉಲ್ಗ ಯಾರು ಪೋಯ್ಡು ಮರ್ಯಾದಿಲಿ ಚೊಲ್ಲೋರ ನಂಡ ವಿಷಯ ನಿಂಗೆ ಗೊತ್ತಿಲ್ಲ ಮರ್ಯಾದಿಲಿ ಪರ್ತು ಬರು ಇಜಿ ನನ್ನ ಪರ್ತು ಪೋ ಈ ರೀತಿದ ಡೈಲಾಗ್ಸ್ ಪೂರ ಇರಕ್ ಪಂಡ ಇರಗಂದೇ ಡೈಲಾಗ್ಸ್ ಕೊರೋ ಅಂತೀರ ಆ ಕ್ಯಾರೆಕ್ಟರ್ ತಂದು ಕೊರೋ ಪಂಡ ಕ್ಯಾರೆಕ್ಟರ್ ಅಂಚೆ ಇತ್ತು ಅಂಚದ ಆ ಕ್ಯಾರೆಕ್ಟರ್ ಜೀವ ಕೊರಪನ ಬೇಲೆ ಇರ್ತಾರೆ ಸೊ ಮೂವಿ ಐದು ಬೊಕ್ಕ ಇರಗ ತಿಕ್ಕೊಂದು ಪೋಂಡು ಇರ್ನ ನಾಟಕದ ಜರ್ನಿ ಎಂಚ ಪೋಂದಿತ್ತು ಐದು ಬೊಕ್ಕ ಮೂವಿಲ ತಿಕ್ಕೊಂದು ಪೋಂಡು ಏನಕ್ಕೇನು ಈ ಸಿನಿಮಾ ರಂಗಗ ಪಾದರ್ಪಣೆ ಆಪನ ಸಂದರ್ಭ ಮಾತೆಲ್ಲ ಆಡಿಷನ್ ಪೋಪನ ಒಂಜಿ ಒಂಜಿ ಸಂದರ್ಭ ಪ್ರತಿಯೊಂದು ಆರ್ಟಿಸ್ಟ್ ಇಲ್ಲ ಆಡಿಷನ್ ಮಸ್ತ್ ಬೋತೇನೆ ಆಡಿಷನ್ ಬಗ್ಗೆ ಇರೇಗಾಯನ ಎಕ್ಸ್ಪೀರಿಯನ್ಸ್ ಆದಿ ಆಡಿಷನ್ ಮಂಡ ಆಡಿಷನ್ ಬೋತೇನೆ ಕೆಲವು ಬೋತೆ ಆಡಿಷನ್ ಪೋದು ಅವ್ಲು ಆ್ಯಕ್ಟಿಂಗ್ ತೂಪೇರೆ ಒಳ್ಳೇದಾಯ್ತು ಮಾರೆ ಸೂಪರ್ ಒನ್ ಪೇರ್ ನಾಡಿದ್ದು ನಿಮ್ಗೆ ಫೋನ್ ಮಾಡ್ತೇವೆ ಒನ್ ಪೇರ್ ನಮ್ಮ ಅವೇನೇ ಕಾತೊಂದಪ್ಪ ನೆಕ್ಸ್ಟ್ ದಿನ ಅವು ತತ್ತದ ಬೋಪುಣ ಅವಳ ಸುದ್ದಿ ಪೂಜಿ ಆಡಿಷನ್ ನೆಕ್ಸ್ಟ್ ತೆಕ್ಲ ಬೋಪ ಅವಳ ಅಂಚೆನೆ ಅವನ್ ಪೋಪು ಲಾಸ್ಟ್ಗೆ ಆಡಿಷನ್ ಪೋತಿನ ಟೆಂಕೊಂಜಿ ರೋಲ್ ತಿಕ್ಕದಿನ ಬಂಡ ಒಂಜಿ ಸೂರಜ್ ಶೆಟ್ಟಿ ನೆಟ್ ಅಮ್ಮೇರ್ ಪೊಲೀಸ್ ಓಕೆ ಬೊಕ್ಕ ಏನು ಆಡಿಷನ್ ಪೋಪಿನೇನು ಉಂತಾಯನು ಲಾಸ್ಟ್ ಪೋರೆ ಬೇಜಾರಣ್ಣ ಪೋಪ ಖರ್ಚಿ ಮಲ್ತೊಂಬೋಪ ಹೊಲ್ತೊಲ್ತ ಏನೇನ ಮಲ್ತೊಂದು ಬೋಪ ಮಸ್ತ್ ಬಂಗ ಇತ್ತು ಅದಾಗ ಏನೇನ ಮಲ್ತೊಂದು ಏನೇನ ಅಡ್ಜಸ್ಟ್ ಮಲ್ತೊಂಬೋಪ ಅವಳು ರೋಲು 4 ದಿನ ನಿಮಗೆ ರಜೆ ಮಾಡ್ಬೋದು ಎದುರ್ಕೇನು 4 ಜನ ಇದ್ರು ಬೊಕ್ಕ ಹೆಂಗೆಲ್ಲ ಕಾಲ್ ಆರ್ಪಿ ಹೆಂಗುಲ್ ಕಾಲ್ ಮಲ್ತಾನೆ ಪೀಕ್ ಮಲ್ಪಿಜಾರ ಅಂಚ ಅಂತ ಅದು ಆಸೆ ನಿರಾಸೆ ಆಯ್ನ ಅಂಚಿನ ಸಂದರ್ಭ ಇರ್ನ ಮನಸ್ಸು ಎಂಚೈತು ಅಪಗ ಬೇಜಾರು ಅಂತ ಬೇಜಾರಾದ ಅಭ್ಯಾಸ ಅಂದ್ಕೊಂಡು ಹೆಂಗೆ ಹೆಂಗೆ ಗೊತ್ತೇ ನಾವು ಯಾನ್ ಜಾಸ್ತಿ ಆಸೆ ಮೇಲೆ ಬರೋಬ್ ಜಾಕಿ ಹೆಂಗೆ ಅಭ್ಯಾಸ ಆತ ನಾವು ಬೇನೆ ತಿನ್ ಬಟ್ ಸುರು ತಿಂದ ನಂಚಿನ ಬೇನೆ ಮಸ್ತ್ ಬೇಜಾರ ಆಗುಲ್ ಅವ್ಲು ಪನ್ಪೇರತ್ತ ಒಳ್ಳೇದಾಯ್ತು ನೆಕ್ಸ್ಟ್ ಕಾಲ್ ಮಾಡ್ತೇವೆ ಅನ್ನಾಗ ಒಂಜಿ ಆ ಅನುಭವಲಿ ಇರ್ನ ಮನಸ್ಸು ಒಂಜಿ ಆತ ಗಟ್ಟಿ ಮಂತದ ನಂದು ಸೊ ಆತ ಪೋಯಿನಂಚಿನ ಆಡಿಷನ್ ಇರಗ ಒಂಜಿ ಆತ ಅನುಭವಲು ಪೂರ ತಿಕ್ಕಟ್ಟು ಇರನ ಮಸ್ತ್ ಗಟ್ಟಿ ಮಲ್ತಂಡು ಇರ್ನ ನೆಕ್ಸ್ಟ್ ದ ಅಂಡ್ ಆಡಿಷನ್ ಹಿಡ್ದು ಇರಗ ತಿಕ್ಕದನು ಒಂಜೇ ಸಿನಿಮಾ ಅಂಚ ಸಿನಿಮಾ ಪಂಡ ಇಜ್ಜಿ ಅಮ್ಮೇರ್ ಪೊಲೀಸ್ ಆದಪ್ಪು ಬೊಕ್ಕ ಇರ್ನ ಉಮಿಳ್ಳು ತಿಕ್ಕದಿತ್ತು ನಾನು ಹೆಂಗೆ ಪೋರಾಯ್ಜಿ ದೇವಿ ಬೈದ ಆಡಿಷನ್ ಪಾಸ್ ಮಲ್ತದ ಆಯ್ತು ಶೂಟಿಂಗ್ ನಡೀತೆ ಉಮಿಳು ಪೋರಾಯ್ಜಿ ರಂಜಿ ಸುವರ್ಣ ಅದು ನೆಕ್ಸ್ಟ್ ಪನ್ಪೆ ಬಂತೀರಿ ನೆಕ್ಸ್ಟ್ ದ ಮೂವಿ ರೋಲ್ ಉಂಡು ಬಂತೀರಿ ಬೊಕ್ಕ ಎನ್ನೋಡ್ಲ ಆಡಿಷನ್ ಪಾಸ್ ಮಲ್ತದೆ ಬೋತೀನಿ ನಾನು ರೈಟ್ ಒಂಜಾತು ಸಿನಿಮಾ ಇರಗ ಆಡಿಷನ್ ಮೂಲಕ ತಿಕ್ಕದ ಇದು ಟೋಟಲ್ ಅದೊಂದು ಆಡಿಷನ್ ಏತ್ ಕೂದಿ ಬರ್ತದೆ ನಾನು ಟೋಟಲ್ ಕಮ್ಮಿ ಬಂಡಲ್ ಒಂಜಿ 50 ಆಜ್ ಮುಟ್ಟ 50 ಆಡಿಷನ್ ಆಡಿಷನ್ ಬೋತೆ ಪಂಡ ಕಾಲಿ ಮಲ್ಲ ಮೂವಿದ ಅಂದ ಎಲ್ಲೆಲ್ಲ
ಶಾರ್ಟ್ ಫಿಲ್ಮ್ ದೇಕ್ಲೆ ಅನ್ಪೋವಂತೆ ಐಕ್ಲ ಆಡಿಷನ್ ದಿವಂತೆ ದಾಯಿಗೆ ಸಂಕೇತ ಆತು ಆಕ್ಟಿಂಗ್ ಬಂಡ ಆತು ಕ್ರೇಜು ಆ್ಯಕ್ಟಿಂಗ್ ಬಂಡ ಹೆಂಕೊಂಜಿ ಪುದಾರ್ ಮಲ್ಪೋಡು ಪನ್ಪಿನ ಆಸೆ ದಾದಂಡಲ್ಲಿ ಮಲ್ಪೋಡು ಉದರ್ ಮಲ್ಪೆರೆ ಆಕ್ಟಿಂಗ್ ಮಲ್ಪುನನೆ ಒಂಜಿ ಸಾಧಿಂದ ಎನ್ನುದಾರೆ ಇದು ಏನವೇ ಎನ್ನದೆ ಅವೇನು ಬುಡ್ದು ಬದುಕರ್ಲ ಆಪು ಬುಡೋಡು ಬಂದು ಕಾಣ ಇಲ್ಲ ನೇರ್ನಾಗ ಬುಡೋಡು ಬಂದು ಬೋಪೆ ಬೊಕ್ಕರ 2 ದಿನ ಬುಡ್ದು ಬುಡ ಅಡೆಗೇ ಹೋಯ್ತಂದು ಬೋಪಡು ನವನ್ ಬುಡ್ರೆ ಆಪುಸಿ ಇಲ್ಲಲ್ಲಿ ಇರೇಗ ಅಂಚಂಡ ಈ ಫೀಲ್ಡ್ ಬೊಡ್ಚಿ ಈ ಒಂಜಿ ವ್ಯವಸ್ಥೆ ಇರ್ದು ದೂರ ಪೋಡುದು ಮಸ್ತ್ ಪ್ರೆಷರ್ಲ ಪಾಡ್ದೇರ ದಾದ ಪಂಡೇರಿ ಇಲ್ಲಾಡು ಸುರುಕು ನಡೆದಿತ್ತೇರು ಪಪ್ಪ ಇಲ್ಲಾಡು ಪಿದಾಯ ಪಾಡುವೆ ಸುರು ಬೇಲ ಅಲ್ಪು ಅಂಚ ಪೂರ ನೆರಂತೇರು ಬೊಕ್ಕ ಈ ಬೊಕ್ಕ ವೀಡಿಯೋ ತೂದು ಬೊಕ್ಕ ಈ ಬೇಲೆದಲ್ಲಿ ಒಂಚೂರು ಅಡ್ಜಸ್ಟ್ ಆದು ಬೊಕ್ಕ ಈ ಫೀಲ್ಡ್ ಬನ್ನಾಗ ವೀಡಿಯೋಸ್ ಪೂರ ತೂಯಿ ಬೊಕ್ಕ ಆರು ಬೊಕ್ಕ ಜಾಸ್ತಿ ನೆರ್ರೆ ಪೂರ ಪೋಯ್ಚೇರಿ ಓಕೆ ಬೊಕ್ಕ ನೆರ್ಪುನ ಒಂಚೂರು ಸ್ಟಾಪ್ ಮಲ್ತೇರು ಅಮ್ಮದಾದ ಅಮ್ಮ ಸಪೋರ್ಟ್ ಮಲ್ತೊಂತೀರ ಅಂತ ಪನೊಂತೀರ ಬೇಲೆಲ್ಲ ಮಲ್ಪುಂದೆಲ್ಲ ಮಲ್ಪುಂದು ಅಣ್ಣ ರಡ್ಡೆಕ್ಲ ಅಡ್ಜಸ್ಟ್ ಆದ್ರೆ ಮಸ್ತ್ ಬಂಗ ಈ ರಡ್ಡೆಕ್ಲ ಅಡ್ಜಸ್ಟ್ ಆಪುನ ವಿಷಯ ಒಂಜಾತ್ ಕಲಾವಿದರ ಮಸ್ತ್ ಬೇನೆ ತಿಂತಿ ಈ ರೀತಿ ಬೇನೆ ತಿಂತಿ ಬೇನೆ ಮಸ್ತ್ ತಿಂತೆ ಅವು ಪಂದು ಪ್ರೇಜನಿಜ ಅವು ಕೂಡ ಬೇಜಾರಪ್ಪ ಪಂಡ ಬೇಜಾರು ಆಪಿನಂಚಿನ ವಿಚಾರನೆ ಇರಿಗೇತ್ ಮನಸ್ಸಿಗೆ ತಾಗದಿಲ್ಲ ಈ ವಿಚಾರ ಮನಸ್ಸು ತಾಗದಿನ ಮಂಡ ಕೆಲವೊಂದು ಸಾರಿ ಕೈಟ್ ಕಾಸೆ ಪೂಜಿ ಒಂಜಿ ಕೆಲವೆರಡ ಪಂಡಾಗುಲ್ ತೆಲ್ಪೇರು ನಿಕ್ ಒಂದು ಪೂರ ಈ ಫೀಲ್ಡ್ ಬೋಡ ಒಕ್ಕಡೆ ಕೆಲವರು ಇಲ್ಲ ಬರ್ತಗುಲೆ ಕೆಲವರು ಪನಂತೇರು ದಾದೆ ಇರ್ನ ಮಗೆ ದಾದೆ ಐತ ಪೀರಿಯಡ್ ಬೋಪೆ ಐಟಿ ದಾದ ತಿಕ್ಕೊಂಡು ಅರೆಗಾತ್ ಜಾಸ್ತಿ ಟೆನ್ಷನ್ ಒಪ್ಪುಜಿ ಮಗುಲೆ ಟೆನ್ಷನ್ ಕೊಡೋದು ಮೇರೆ ಹಿಡ್ದು ಟೆನ್ಷನ್ ಅಲ್ಪಿ ಬುಡೋಡ್ ಬಂದು ಮಸ್ತ್ ಬೋತೇನೆ ಮುರ್ದೆ ಬೋತೇನೆ ದಾದಪುರ ಮಲ್ತಾರೆ ಬುಡೋಡು ಪಂಡದ ದಾದಪುರ ಮಲ್ತಾರೆ ಬುಡೋಡ್ ಬಂದು ಬೋತೆ ಕುಡಾಡಿಗೆ ಇವತ್ತು ಸೇರೋಂತೆ ಬುಡ್ರೆ ಬುಡೋಡು ಪಂಡ ಓಡೆ ಪೋಯ ಒಡೆ ಬಣ್ಣ ಬೇಲೆಗೆ ಪೋಯ ಕೂಡ ಬೇಲೆದಲ್ಪ ಏರ್ನಲ್ಲಿ ಮೊಬೈಲ್ ವೀಡಿಯೋ ಬನ್ನಾಗ ನಮ್ಮಲ್ಲ ಮಲ್ಪೋಡತ್ತ ಮಾರೆ ಮಲ್ಪೋಡತ್ತ ಅಂತ ಕೂಡ ತುನ್ನಾಗ ಕೂಡ ಮಲ್ಪಗಂದು ಐತ ಬಿರಾಡ್ದೆ ಇರ್ನ ಲೈಫ್ ಅರ್ಧ ಇತ್ತೆ ಆಯ್ನ ಒಂಜಿ ಅರ್ಧ ಲೈಫ್ ಒಂದು ಇರ್ನ ಜೀವನ ಒಟ್ಟುಗು ಬರೋಂದಿತ್ತು ಈ ರೀತಿ ಒಂಜಿ ಇಲ್ಲದಕ್ಕಲ್ನ ಅಥವಾ ಇಲ್ಲ ಸುತ್ತಮುತ್ತದಕ್ಕಲ್ನ ಪ್ರೆಷರ್ ಒಂದ್ ಹಿಡ್ದಾದ ಇರು ಈ ಫೀಲ್ಡ್ ಬುಡೋಡು ಪಂಡದ ಪ್ರಯತ್ನ ಮಲ್ತಿದಾರು ಇತ್ತೆ ಇರ್ನ ಮನಸ್ಸಿರ್ದಾದ ಉಂಟು ಎಂಕಿತ್ತೆ ನನ್ನದಾಲಜ್ಜಿ ಎಂಕುಲಿತ್ತೆ ಒಂಜಿ ಸಬ್ಜೆಕ್ಟ್ ರೆಡಿ ಮಲ್ಲ ನನ್ನ ಐಕಿತ್ತೆ ಪ್ರೊಡ್ಯೂಸರ್ ಅರ್ಧಗರ್ಧ ಓಕೆ ಆತ ನನಗೆ ಗೊತ್ತಿಜಿ ದೇ ಪಂಡ ಪ್ರೊಡ್ಯೂಸರ್ಲ ಮಸ್ತ್ ನಾಡ್ದೆ ಎಂಕುಲ್ ಮಸ್ತ್ ಜಂತ ಕೈಕಾರ ಬರ್ತದ ಮಲ್ಪುಗಣ್ಣ ಇನಿ ಓಕೆ ಬನ್ನೆ ಎಲ್ಲೇ ಚೇಂಜ್ ಆದ ಪೇರು ಕೆಲವೊಂದು ಏನಂದು ಗೊತ್ತಿಜಿ ಅರ್ಥ ಆಪು ಸೊ ಒಂಜಿ ಕರೆ ಉಂಟು ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲ ತುಷಾರ್ ಬಂದು ತುಷಾರ್ ಪಲ್ಲೆ ಸರ್ ಒಲ್ಪರ್ದ ಕರೆ ಮಲ್ತೊಂದುಲ್ಲ ಓಕೆ ಸೊ ಸಂಕೇತ್ ಕುಲಾಲು ನಮ್ಮ ಕಾರ್ಯಕ್ರಮ ಪಾತಿರ್ಲಿ ಸರ್ ನೇರ ಪ್ರಸಾರ ಪಾತಿರ್ಲಿ ತುಷಾರ್ ಬನ್ಲೆ ನಮಸ್ಕಾರ ಗೊತ್ತಾಂಡು ಈರೇ ಮೊಯ್ ಏನಾದ್ರು ಮರಳು ಕಟ್ಟೋ ನೀರು ಒರಿ ಗೊತ್ತಾಂಡು ತುಷಾರ್ ಈರ್ ದಾದ ಪನ್ಪರ ಸಂಕೇತನ ಬಗ್ಗೆ ಒಂಚೂರು ಪಲ್ಲೆ ನಮಕ್ ಈರ್ ತೂಯಿನ ಸಂಕೇತ್ ಕುಲಾಲ್ ಎಂಚ ಸಂಕೇತ್ ಈಗಿನ ರಡ್ಡು ಜಂತ ಕಾಂಬಿನೇಷನ್ ದಾದ ಅರ್ಥ ಒಂದು ಜಾರ್ಲ ಕಾಲ್ಡ್ ತೆಲ್ತೊಂದು ಈರ್ಲ ಮೂಲ್ ತೆಲ್ತೊಂದು ಕರೆ ಕಟ್ಟಾಂಡು ಕುಡರ ಪ್ರಯತ್ನ ಮಲ್ಪೇರು ಸೊ ಆರು ಒರಿ ಈರೇನು ಮರ್ಲು ಕಟ್ಟವರ ಎನ್ನೊಟ್ಟಿಗೆ ಪುನರ್ ಜಾಸ್ತಿ ಅದು ಅಂಚಾರ್ ಓಕೆ ಒಟ್ಟಿಗೆ ಸಬ್ಜೆಕ್ಟ್ ಇತ್ತು ಮೂವಿ ಮಲ್ಪನ ಒಟ್ಟಿಗೆ ಅಲ್ಪ ಇರುವೆಲ್ಲ ಓಕೆ ಪ್ರಯತ್ನ ಮಲ್ತೊಂದು ಯಶಸ್ಸದಂಚಿ ಪೋಪುನು ಈರು ಎಲ್ಲೆಲ್ಲಿ ಆಡಿಷನ್ ಪೋಂದಿತ್ತು ನಾರು ಸುಮಾರು 50 ಆಜಿರ್ದು ಜಾಸ್ತಿ ಆಡಿಷನ್ ಪೋದು ಇನಿ ಕನಗೊಂಜಾತ ಸಿನಿಮಾಡ್ಲ ಆಕ್ಟ್ ಮಲ್ತಾರ ಸುರು ಈರು ಪಾದಾರ್ಪಣೆ ಮಲ್ತಾರ ಸಿನಿಮಾ ತುಳು ಪಿಚ್ಚಾಡೆ ಎಲ್ಲೇ ರೋಲ್ ಮಾತ್ರ ಅರ್ಜುನ್ ವರ್ಸ್ ಅಮೃತ ಜಸ್ಟ್ ಒಂದು ಎಲ್ಲೇ ಸಿನಿಮಾ ಅರ್ಜುನ್ ವರ್ಸ್ ಅಮೃತ ಅದು ಬೊಕ್ಕ ಮೇರ್ನ ಏನ ಪಮ್ಮಣ್ಣ ದಿ ಗ್ರೇಟ್ ಅಮ್ಮೇರ್ ಪೊಲೀಸ್ ಎನ್ನ ಬೊಕ್ಕ ಬೆಲ್ ಬಾಟಮ್ ಎಲ್ಲೇ ಸೀನ್ ಮಲ್ತಿತ್ತು ಎಲ್ಲ್ಯ ಬೊಕ್ಕ ಬೆಲ್ ಬಾಟಮ್ ಕನ್ನಡ ಬೊಕ್ಕ ಕನ್ನಡ ತಿಳಿಯದಾಯಮ ಐಟೊಂಚೂರು ಎಡ್ಡೆ ರೋಲ್ ಉಂಡು ಎಲ್ಲಿ ಸಿನಿಮಾ ತಿಳಿಯದಾಯಮ ಬಂದು ಕನ್ನಡ ಬೊಕ್ಕ ತುಳುಟು ಒಂದು ಡಿಟೆಕ್ಟಿವ್ ದಿವಕರ್ಲ ಐಟ್ಲ ಮತ್ತೆ ಅವು ನಲ್ಲ ರೀಲ್ಸ್ ಆತು ಜನಕುಲ್ಪುರಕ್ಕೆ ಏನೊಂದಿಲ್ಲ ರೇಪ ರೀಲ್ಸ್ ಆಪ್ ನೇಪ ಪಂಡ ಆಗಲ್ಲ ಏನೋ ಪ್ರಾಬ್ಲಮ್ ಗೊತ್ತು ಜಂಚಿರ್ದು ಪ್ರೊಡ್ಯೂಸರ್ನ ಅದು ಡೈರೆಕ್ಟರ್ ನಾವು ಪಂಡ ಜನಕುಲು ಎಂಡಗೆ ಏನೊಂದಿಲ್ಲ ಯಾನ್ ಐಟ್ ಆರ್ಟಿಸ್ಟ್ ಯಾನ್ ಮಲ್ತದ ಬೈದೆ ಆಂಡ ಲಾಗ್ ಪೂರ ಬಿಡು ಅಂತೆ ಮಾತಿರ್ಲ ಅನಂತು ದೇಪ ರಿಲೀಸ್ ಪೂರಕ್ಕೆ ಏನೋ ಅಂತೆ ಓಕೆ ಸೊ ಬೇತೆ ಹೂ ಸಿನಿಮಾ ಮಲ್ತದಾರು
ಬೇತೆ ಕೆಲವು ರಿಲೀಸ್ಗೆ ಕೆಲವು ಬಾಕಿ ಉಂಟು. ಓಕೆ ಈರ್ ಆಕ್ಟ್ ಮಲ್ತದ ಇಪ್ಪನ ಸಿನಿಮಾ ಕೆಲವು ಬಾಕಿ. ಬಾಕಿ. ಓಕೆ ಅವು ಬತ್ತನೆ ಇರ್ನ ಜರ್ನಿಗೆ ಬೊಕ್ಕ ಒಂಜಾತು ಬೂಸ್ಟ್ ತಿಕ್ಕು ಬಂದ್ಮನ ನಂಬಿಕೆ ಉಂಡು ಇರಿಗೆ ತಿಕ್ಕು ಪಂಡ್ರಲ್ಲ ಒಂದು. ಓಕೆ ಲಕ್ಕದ ಮಿತಿ ಡಿಪೆಂಡ್ ಆಪುಂಡ. ಓಕೆ ಖಂಡಿತ ಸಿನಿಮಾ ಜರ್ನಿ ಪನ್ಪುನ ತಿಕ್ಕದುಂಡು ಸಂಕೇತ್ ಕುಲಾಲ್ ಅಂಡ ಸಿನಿಮಾ ಜರ್ನಿ ಪನ್ಪುನ ಅವು ಸುಲಭ ತಿಕ್ಕದಲ್ನ ಇಜ್ಜಿ ಐಡ್ದು ಬೊಕ ಇನ್ನ ಭವಿಷ್ಯಲ ಸುಲಭ ಇಜ್ಜಿ ಮತ್ತು ಕಷ್ಟ ಮಲ್ಪೋಡ ಆಪುಂಡು ಅಥವಾ ಆ ಕಷ್ಟನ ಎದುರ್ತು ಓಡ ಆಪುಂಡು ಐಡ್ದು ಬೊಕ್ಕ ಪರಿಶ್ರಮದ ಮಿತ್ತುಡು ಎದುರು ಪೋಂದಿಪ್ಪೋಡ ಆಪುಂಡು ಈ ಪ್ರಯತ್ನ ಒಳ್ಳೆಯ ಸಂಕೇತ್ ಕುಲಾಲ್ ಪಾತಿರ್ಗಾರ್ಡ ಒಂಜಿ ವಿರಾಮದ. ವಿರಾಮದ ಬೊಕ್ಕ ಕೂಡ ಪ್ರತಿಭೆಯ ಪ್ರತಿಹೆಜ್ಜೆ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮ್ಮೊಟ್ಟಿಗೂ ಸಂಕೇತ್ ಕುಲಾಲ್ ಉಳ್ಳೇರು ಎರಡ ಪಾತ್ರ ಹೊಂದಿತ್ತ ಜರ್ನಿದ ಬಗೆಟ್ ಸಿನಿಮಾ ರಂಗಡರ್ನ ಪ್ರಯತ್ನ ಒಂಜಾತ ಆವೊಂದಿತ್ತು ಅಂಡ ಮಲ್ಲ ಮಟ್ಟದ ಸಕ್ಸಸ್ ಪನ್ಪುನಾರಿಗೆ ತಿಕ್ಕದು ಒಂಜಾತ್ ಸಿನಿಮಾಡು ಜನಕುಲ ಮನಸ್ಸನ್ನು ಗೆಂದಿನ ಪ್ರಯತ್ನ ಮಲ್ತದೇರು ಅಂಡ ನನ್ನ ತಿಕ್ಕುನಂಚಿನ ಅವಕಾಶ ನನ್ನ ಜೀವನಡು ಒಂಜೆಡ್ಡೆ ಖುಷಿತ ನೆಂಪಾದ ಉರಿಯೋಡು ಪನ್ಪುನ ಆಶಯ ನಮ್ಮದುಲ್ಲ ಇನ್ನು ನಡುಟಿ ಅನಿಕೆಯನ್ನು ಇರೆಗ್ ತುಳು ಸಿನಿಮಾ ಕನ್ನಡ ಸಿನಿಮಾ ಇರ್ನ ಆ ರಡ್ಡ ಆಯ್ಕೆ ಇರ್ನ ಎದುರು ದೀಂಡ ಐಟ್ ಒಂಜಿ ಇರ್ ಒಯ್ನ್ ಚೂಸ್ ಮನ್ಪರ್ ತುಳು ತುಳು ದಾಯಗೋಸ್ ತುಳು ತುಳುನಾಟಿತ್ತು ತುಳು ಬಣ್ಣ ಒಂಜಿ ಮೋಕೆ ಓಕೆ ನಮ್ಮ ಅಪ್ಪೆ ಬಸದೆ ತುಳು ಬಿಡ್ದು ಬಾಡ್ರೆ ಆಪುಜಿ ಕನ್ನಡ ಸಿನಿಮಾ ಮಲ್ಲ ಬಜೆಟ್ ಅಣ್ಣ ಮಲ್ಲ ಇಜ್ಜಿ ತುಳು ಸಿನಿಮಾ ಎಲ್ಲೇ ಬಜೆಟ್ ಅಣ್ಣ ಮಲ್ಲೆ ತೊಂದರೆ ಇಜ್ಜಿ ತುಳು ಸಿನಿಮಾ
ಓಕೆ ಇಲ್ಲಿ ಕನ್ನಡದ ಗ್ರಿಪ್ ಕಮ್ಮಿ ಉಂಡು ಅಂದ. ಕನ್ನಡ ಕಮ್ಮಿ. ಕನ್ನಡ ಸಿನಿಮಾಡ ಆಕ್ಟಿಂಗ್ ದ ಒಂಜಾತ ಆಫರ್ ಪೂರ ಬರೋದು ಕನ್ನಡದ ಗ್ರಿಪ್ ಕಮ್ಮಿ ಉಂಡು ಪನ್ಪುನಂಚಿನ ಪೋಡಿಗೀರ್ನ ಮನಸ್ಸು ಉಂಟು. ಮನಸ್ಸುಡು ಗ್ರಿಪ್ ಕಮ್ಮಿ ಉಂಡು ಆಂಡ ಇತ್ತೆ ಚೂರು ಅಭ್ಯಾಸ ಒಂದು ಬೈದನು ಆ್ಯಕ್ಟಿಂಗ್ ಮಂತದ್ದು ಆಪುಂಡು ಎಂಡ ಆಪುಂಡು ಮಂದು ಪಂಡ ಸ್ಟಾರ್ಟಿಂಗ್ ವರ ಪೊಗ್ಗುನ ಪೋಡಿಗೆ ಪೋಣು ಒಕ್ಕೊಕ್ಕ ಅಭ್ಯಾಸ ಸುರು ಸಿನಿಮಾ ರಂಗ ಪಾದಾರ್ಪಣೆ ಮನ್ಪುನಗಾನೆ ಕ್ಯಾಮರಾ ಲೈಟ್ಸ್ ಆದಿಪ್ಪು ಡೈರೆಕ್ಷನ್ ಟೀಮ್ ಆದಿಪ್ಪು ಅಕಲ್ ಪನ್ಪುನ ಅಕಲ ಕ್ಯಾಮರಾದ ಆ್ಯಂಗಲ್ ಆದಿಪ್ಪು ನಿಕ್ಲ ಆ್ಯಕ್ಟ್ ಮಲ್ಪುಡ ಎಂಚ ಪೂರ ಪಂದು ಗೊತ್ತೇವೆ. ಈ ವ್ಯವಸ್ಥೆಗೆ ಸುರು ಇರ್ ಕಾರ್ದಿನಾಗ ಎಂಚಾಂಡಿರಿ ಸುರುಕ ಸುರುಕು ಸ್ಟಾರ್ಟಿಂಗ್ ಮಂಡ ಪೋಡ್ಗೆ ಅಂತು ಮಸ್ತ್ ಪೋಡಿ ಅಂತೆ ಕ್ಯಾಮರಾದಾರ ದಾಲ ಪನ್ಪೇರ ಅಂಚಿತು ಏನ ಅತ್ಯನ್ನ ಓವರ್ ಆ್ಯಕ್ಟಿಂಗ್ ಆಂಡ ಅಗುಲ್ದಾಲ ನೇರ್ಪೇರ ಡೈರೆಕ್ಷನ್ದಾರ ದಾಲ ಪನ್ಪೇರ ಪೋಡಿ ಪೋಡಿದೆ ಮಲ್ತಂತೆ ಪೋಡಿದ ಮಲ್ತ ನೀನು ಹಾಪುಂಡು ಪೋಡಿಗೆನೆ ದಿಂಜಿನ ಅತ್ತೊಂದು ಆ್ಯಕ್ಟಿಂಗ್ ಪಿದೆ ಬರ್ಪು ನಾ ಮಾಡ್ತೆ ಸ್ಟಾರ್ಟಿಂಗ್ ಪೂರ ಆ್ಯಕ್ಟಿಂಗ್ ಓಕೆ ಬಂದಂತೇರು ಆಂಡ ಇತ್ತೊಂದು ಗ್ರಿಪ್ ಉಂಡು ಆ್ಯಕ್ಟಿಂಗ್ ಎಂಚಲ ಮಲ್ಪ ಅಂತ. ಓಕೆ ಮಲ್ಪೆ ಕಾನ್ಫಿಡೆನ್ಸ್ ಹೌದೈರೋಣ. ಓಕೆ ಧೈರ್ಯ. ಕನ್ನಡ ತುಳು ಸಿನಿಮಾ ಬುಡ್ದು ಬೇತೆ ಭಾಷೆದ ಸಿನಿಮಾ ಒಲ್ಲ ನಾನು ದುಂಬಗ ಫ್ಯೂಚರ್ ಇರೇನು ಲೆತ್ತಡ ಹೋಪರೆ ಖುಷಿ ಭಾಷೆಲ್ಲ ಬರ್ಪು ಜೊತೆ ಅರ್ಥ ಒಂದು ಇರೆ ಮಲ್ಪೆರ್ಲ ಅರ್ಥಲ ಒಂದು ಮಲ್ಪರ್ಲ ಒಂದು ಮೂಲ್ ಪುದಾರ್ ಮಲ್ತದ ಉಲ್ ಪುದಾರ್ ಹಾಲ್ ಮಲ್ಪ ನೆಡ್ತೆ ನೆಟ್ಟು ಅಂತ ನೆಡ್ಡದೆ. ಓಕೆ ಓಕೆ ಇರು ನಾಟಕ ರಂಗ ಬುಡ್ದು ಸಿನಿಮಾ ರಂಗದಂಚಿ ಬಜ್ಜೆ ಪಾಡೊಂದು ಐಟ್ ಒಂಜಾತ್ ಯಶಸ್ಸದ ಖುಷಿತ ದಿನಕ್ಲೇನು ತೂಕ ಪನ್ಪಂಚಿನ ಆಸೆ ಆಸಕ್ತಿ ರೂಲಾರ್. ಸೊ ಐನ ನಡುಟು ದುಂಬು ಒಂಜಾತ್ ಬೇಲೆಗ್ಲ ಪೋಯಾರು. ಸೊ ಇತ್ತೇನ ಕೈಟ್ ಬೇಲೆದಾದ ಇತ್ತೆನ್ನ ಬೇಲೆ ಪಂಡ ಒಂದು ಏನೇ ಪಂಡ ಒಂಚೂರು ಬೇಲೆ ಪಂಡ ಪೂರ ಬೇಲೆಲ್ಲ ಪಡ್ರೆ ಅಭಿಷ. ಓಕೆ ಪೂರ ಬೇಲೆ ಪಂಡ್ರೆ ಪೂರ ಬೇಲೆಲ್ಲ ಪಡ್ರೆ ಅಭಿಷ ತಿಕ್ಕಿನ ಮಲ್ತೊಂದು ಬೋಪ ಇತ್ತಲ್ಲ. ಓಕೆ ಬೊಕ್ಕ ಇತ್ತೆ ಅನ್ನ ಬಂಡೆ ಎನ್ನ ಇತ್ತೇನ ಬೇಲೆ ಬಂಡ ಎಡಿಟಿಂಗ್ನ ಮಲ್ತೊಂದು ಒಳ್ಳೆ ಅಂಚ. ಓಕೆ ಐಟ್ ಒಂದು ಈತು ತಿಂಗಳು ಈತೊಂದು ತಿಕ್ಕೊಂಡು ಐದು ಚೂರು ಅಡ್ಜಸ್ಟ್ ಆದ ಐಟ್ ತಿಕ್ಕಿನಲ್ಲ ಅವು ನೆಕ್ಕೆ ಪಾಠ ತಿಕ್ಕೊಂಡು ಕೆಲವೊಂದು ಸರಿ ಇಲ್ಲಾಗ ದಾದ ಕೊರ್ಪರು ಇಲ್ಲ ಕೊರ್ಪೆ ಇಲ್ಲ ಒಂಜಿ ತಿಂಗಳು ಒಂದು 4 ಸಾವಿರ ಕೊರ್ಪೇನೆ ಅಂಚದಿಂಗ್ ದಾಲ ಮನ್ಪು ಚೇರು. ಓಕೆ ಇಜಿನ ಕಿರ್ಕಿರಿ ಮನ್ಪೆ ಇಲ್ಲ ಕೊರ್ಪುನ ಕೊರ್ದು ಇರ್ನನೆ ಜರ್ನಿ ತಗೊಂಡುಲ್ಲ ಅಂದ್ ಇತ್ತೆ ಅಪ್ಪಗ ಪನವಂತಿರಲ್ಲ ಪೊಪ್ಪ ದಿಪ್ಪು ಪೂರ ಇರ್ಲ ಸುದಾಯ ಪೊಪ್ಪ ಇಟ್ಟು ದಾದ ತಿಕ್ಕೊಂಡು ಇತ್ತು ಇರ್ನನೆ ಜರ್ನಿ ಡೀರ್ ಒಂಜಾತ ಯಶಸ್ಸದಂಚಿ ಪೋನಾಗ ದಾದ ಬಂತೀರಿ ಇತ್ತು ಪಪ್ಪ ಖುಷಿ ಉಂಡು ದುಂಬ 6 ದಾಲ ಬಂತ ಇತ್ತೆ 6 ಎನ್ನ ಒಂಜಿ ದಾಲ ಬತ್ತನ ಸ್ಟೇಟಸ್ ಮಾಡುವೇರು ದುಮ್ ನೆರಂತೀರು. ಈ ಚೇಂಜಸ್ ತೋನಾಗ ಸಂಕೇತಕ್ಕೆ ಎಂಚ ಖುಷಿ ಲಾಪುಂಡು ಒಂದು ಸೈಡ್ ಪೋಡ್ಗೆ ಲಾಪ ದಾದ ಪೋಡಿಗೆ ಬಂಡ ನನ್ನ ನೆಡ್ದು ಮಿತ್ತು ಬೋಡತ್ತ ಅಂತ. ಸೊ ಪೋಯರೆ ಸಾಧ್ಯ ಇಜ್ಜಿ ಪನಪುನಂಚಿನ ಪೋಡಿಗೆ ಉಂಡ ಅತ್ತು ಮಲ್ಪೆನ ಇಜ್ಜ ಪನಪುನಂಚಿನ ಮಲ್ಪೆ ಪನ್ಪಿನ ಧೈರ್ಯ ಉಂಟು ಅಣ್ಣ ಒಂಚೂರು ಲೇಟ್ ಆಪುಂಡು. ಓಕೆ ಇತ್ತೆ ಸದ್ಯ ಇರ್ನ ಇಲ್ಲದ ಪರಿಸ್ಥಿತಿ ಎಂಚುಂಡು ದಯಪನಗಿ ರೆಕಾರ್ಡ್ ಪಂಡರು ಮಸ್ತ್ ಬಂಗ ಪೂರ ಕಡೆ ಇಟ್ಲ ಪೊಪ್ಪಲ ಲಾಸ್ ಆಯರು ಬೊಂಬೈಡ್ಲ ಲಾಸ್ ಆಯರು ಊರುಡ್ಲ ಲಾಸ್ ಆಯರು ಒಂಜಿ ಸಂದರ್ಭ ಪನ್ಪುನವು ಇಡೀ ಇಲ್ಲ ಮಸ್ತ್ ಬಂಗ ಬರ್ತದೆ. ಸೊ ಇತ್ತೆ ಎಂಚುಂಡಿಲ್ಲದ ಇತ್ತೆ ವరకు ಇಡ್ಬೇಕು ಇಲ್ಲ ಮಲ್ತ ಇಲ್ಲಾಂಡ್ ಬೊಕ್ಯಾನ್ ಐಟ್ ಬೇಲೆ ಪೋಂದು ಪುನಃ ಅನ್ಲ ಜಾಗದೆ ತೊಂಡೆ ಪೂರ ಇತ್ತ ಲೈಫ್ ಉಡ್ಪಂಡ ಆತ್ ಟೆನ್ಷನ್ ಮನ್ಪಿನೇಜ್ ದುಮ್ಮು ಇತ್ತಿನ ಟೆನ್ಷನ್ ಮಧ್ಯೋಡೋರ ಪೂರಿಯತಿ ಅವು ನರ ಕೆರೆಗ್ಲ ಬರ್ರೆ ಅಲ್ಲಿ ಅದು ದಾದ ಮಲ್ಪಡು ಗೊತ್ತಾವಜಿ ಒರೆಯಾಡಿ ಇತ್ತದು ಬೊಕ್ಕ ಕಳೆವನ್ವತಿ ಅವು ಬೇಜಾರಪ್ಪ ಇತ್ತೆ ದಾಲ ಇಪ್ಪಂದೇ ದಾಲ ಹೆಚ್ಚು ಮಲ್ತೇಡು ಒಂಜಿ ಲೆಕ್ಕ ಬೇತ್ ಇತ್ತದು ಕಳೆವನ್ನಾಗ ಅದು ಮಸ್ತ್ ಬೇಜಾರಪ್ಪ ಇರ ತಿಕ್ಕೊಂಡೆ ಜನ ನೋವನ್ನು ತಿಕ್ಕದು ಅವು ಪೂರ ತಿಕ್ಕದು ಆಯ್ತು ಅರ್ಧ ತಿಕ್ಕದು ನಾತಿ. ಓಕೆ ಸೊ ಈರ್ ಪನ್ಪುನ್ ದಾದ ಬಂದಾಗ ದಾಲ ಇಜ್ಜಂದೆ ಸಾಧನೆ ಮಂತದ್ದು ಅತನ ಪೂರ ಎಲ್ಲ ಪಡೆಯೋನ್ ಅಂಚಿನ ಒಂಜಿ ವಿಚಾರ ಇತ್ತು ಇತ್ತದು ಅವು ಪೂರ ಸಂಪೂರ್ಣ ಇಜ್ಜಾಂದೆ ಆಪನ ಸಂದರ್ಭ ಮಸ್ತ್ ಕಷ್ಟ ಉಪ್ಪುಂಡು. ಖಂಡಿತವಾದ್ಲ ಆ ಸಿಚುವೇಶನ್ ಪನ್ಪುನೇನು ಸ್ವೀಕಾರ ಮನ್ಪುನಂಚಿನ ಗಟ್ಟಿ ಮನಸ್ಸು ಪೂರ ಇಡಲ್ಲ ಇಪ್ಪು ಅತನ ಏತ್ ಗಟ್ಟಿ ಮನಸ್ಸನ್ನ ಡ್ಯಾಮೇಜ್ ಮನ್ಪುನಂಚಿನ ಸಿಚುವೇಶನ್ ಲ ಬರು. ಓಕೆ ರೈಟ್ ಒಂಜಿ ಕರೆ ಉಂಟು. ಹಲೋ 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 ನಮಸ್ತೆ ಇರ್ನ ಪುದರ್ ಉಲ್ತ್ ಕರೆ ಮಲ್ತೊಂದುಲ್ಲಾರ್. ಹಲೋ ಹಲೋ ಇರ್ನ ಧ್ವನಿ ಸರಿ ಅದಕ್ಕೇನೊಂದಿಜ್ಜಿ ಇರ್ ಪಾತಿರ್ನ ಸರಿ ಕೇನೊಂದಿಜ್ಜಿ. ಹಲೋ ಕಿಶೋರ್ ಕುಮಾರ್ ಕುಲಾಲ್ ಪಂದ್ ಒಲ್ಪರ್ದ ಬಾಯರ್ ವಾಯ್ಸ್ ಇರ್ನ ಬ್ರೇಕ್ ಬ್ಯಾಂಗ್ಳೂರಾ ಬ್ಯಾಂಗ್ಳೂರದ್ದು ಕರೆ ಮಂತೊಂದು ಬಹರೇನ್
ಓಕೆ ಪಾತಿರ್ಲೆ ಸರ್ ಸಂಕೇತ್ ಕುಲಾಲ್ ಹಾ ನಮಸ್ತೆ ಅಣ್ಣ ಬನ್ನಿ ಪಾತಿರ್ಲೆ ಥ್ಯಾಂಕ್ಸ್ ಅಣ್ಣ ಥ್ಯಾಂಕ್ಸ್ ಮಸ್ತ್ ಸರ್ ದಾದ ದಾದ ಪನ್ಪರ್ ಸರ್ ಸಂಕೇತರ್ನ ಒಂಜಿ ನಟನೆದ ಬಗ್ಗೆ ಇಟ್ಟು ಕಾಮಿಡಿ ಆರ್ಟಿಸ್ಟ್ ಕಾಮಿಡಿ ಓಕೆ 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 ನನ್ನ ತುಂಬ ದಾದ ವಿಶ್ಮನ್ ಪೋರಿ ನನ್ನ ಪಿಕ್ಚರ್ ಓಕೆ ಸೊಲ್ಮೇಲು ಸರ್ ಧನ್ಯವಾದ ಕರೆ ಮಾಡ್ತೀನಿ ಓಕೆ ರೈಟ್ ಸೊ ಬಹ್ರೇನ್ ಹಿಡ್ದು ಕರೆ ಮಲ್ತೀರಿ ಬಾರಿ ಖುಷಿಟ್ಟು ಪಾತೀರಿ ಸೊ ಒಂಜಾತ ಸಿನಿಮಾಡ ತೂತಾರ ನಾ ನಟನೆ ನನ್ನಲಾತ ಅವಕಾಶ ತಿಕ್ಕೊಡುಪನ ವಿಶ್ವಸ್ಸನ ಇರೇ ಕೊರಿಯರು ಸೊ ಒಂಜಾತ ಜನ ಕರೆ ಮಲ್ತೀರಿ ವಿಶ್ ಮಲ್ತೀರಿ ಕರೆ ಇಜ್ಜಂದೆಲ ಇರ್ನ ಪಿರಾವುಡು ಒಂಜಾತ ಜನ ಇರೇನ ಪ್ರೋತ್ಸಾಹ ಮಂತೊಂದು ಪ್ರೀತಿ ಮಂತೊಂದು ಈ ಕಲಾವಿದ ನನ್ನಲಾತ ಬುಳೆ ಉಡುಪನ ಪುನಂಚಿನ ಪ್ರಾರ್ಥನೆ ಮಂತೊಂದು ಆತನ ಶುಭ ಹಾರೈಕೆ ಮಂತೊಂದು ಉಪ್ಪು ಇರೋ ಒಂಜಾತ ಸೊ ದಾದ ಪನ್ಪರ ಎನ್ನ ಎಂಕ್ ಸುರುಕಾಗು ಸಪೋರ್ಟ್ ಮಾಡ್ತೀನಿ ಪಂಡ ಎನ್ನ ಉದಯ ಅಣ್ಣೆ ಬಂದೆ ಎನ್ನ ಮಾಮನ ಮಗೆ ಯಾರು ಬೊಕ್ಕ ಎನ್ನ ಸ್ವಂತ ಅಣ್ಣೆ ಅದಪ್ಪು ಬೊಕ್ಕ ಎನ್ನ ಅಮ್ಮ ಬೊಕ್ಕ ಎನ್ನ ಫ್ರೆಂಡ್ ಆಗುದು ಬೊಕ್ಕ ಯಾನು ಎಂಕೊಂಜಿ ಕೆಲವೊಂಜಿ ವೀಡಿಯೋಸ್ ಯಾನ್ ದುಂಬು ಮಲ್ಪೊಡ್ಡ ಕಾರಣ ಐಕ್ ಮಸ್ತ್ ಜನ ಕಾರಣ ಉಳ್ಳೇರ ಐಕ್ ಕ್ಯಾಮರಾಮ್ಯಾನ್ಲ ಅದು ದ್ಯಾಪಂಡ ಅರೆಗ್ಲೆ ಜಾಸ್ತಿ ದಲ ಕೊರೊಂತಿಜಿ ಅಮೌಂಟ್ ಪೂರ ಉದಾಹರಣೆಗೆ ಇತ್ತೆ ಭರತ್ ಪೂಜಾರಿ ಆದಪ್ಪು ಅಶೋಕ್ ಶೆಟ್ಟಿ ಆದಪ್ಪು ಎಂಕಲ ಇತ್ತೆಂಕಲ ಒಂದು ಟೀಮ್ ಆದ್ಬೋತು ಅಂಚದೆಂಕಲೆ ಆತ ಖರ್ಚಿದ ಪೂರ ಗೊತ್ತಾಗಿ ಒಟ್ಟಿಗೆ ಏನ ಪ್ರಾಜೆಕ್ಟ್ ಮಲ್ತಾನೆ ಎಂಕಲು ಒಟ್ಟಿಗೆ ಮಲ್ತೊಂದು ಮಸ್ತ್ ಸಪೋರ್ಟ್ ಮಲ್ದಿರ್ಬೇಕು ಓಕೆ ಸೊ ಇರ್ನ ಒಂಜಿ ಇರ್ನನೇ ಆಯ್ನ ಅಂಚಿನ ಒಂಜಿ ಅಭಿಮಾನಿ ಒಳಗ ಇರೇನ ಪ್ರೀತಿ ಮನ್ ಅಕ್ಲೇ ದಾದ ಪಂಡ ಅಕಲೆಗ್ ಏನಂದು ಬಂದು ಪಂಡ ಮಸ್ತ್ ಖುಷಿ ಆಪುನಕುಲು ಅಂಚ ಸಪೋರ್ಟ್ ಮಲ್ಪನಾಗ ಅಂಚದಾಗಲಿ ಮಸ್ತ್ ಥ್ಯಾಂಕ್ಸ್ ನಾನು ಅದು ಸಪೋರ್ಟ್ ಮಲ್ತೊಂದು ಇಪ್ಪನಾತಿ ಓಕೆ ಸೊ ನನ್ನ ದುಂಬುದ ಇರ್ನ ಕನತ ಬಗ್ಗೆ ಪಾತ್ರ ದಾದ ಪನ್ಪರ ನನ್ನ ದಾದ ಉಂಡು ಇರ್ನ ಮನಸ್ಸದ ಎದುರು ದಾದ ಉಂಡು ಸಂಕೇತ್ ಕುಲಾಲ್ನ ಜರ್ನಿದ ಬಗ್ಗೆ ಇರ್ನೇ ಒಂಜಿ ಕನ ದಾದ ಉಂಡು ಎನ್ನ ಕನ ನನ್ನ ಒಂಜಿ ಮಲ್ಲ ಪಿಕ್ಚರ್ ಟ್ಯಾಗಿಸ್ ಪಿಕ್ಚರ್ ಮಲ್ಪೊಡು ಪನ್ಪಿನಾತಿ ಆಸೆ ಇರೇಗ ಇಟ್ಟು ನಟನೆ ಮನ್ಪೊಡುಂಡು ಈರೆ ನಿರ್ದೇಶನ ಮನ್ಪೊಡು ಇಜ್ಜಿ ಇಂಕ್ ನಟನೆ ಮಲ್ಪೊಡು ಮಸ್ತ್ ಆಸೆ ಈತ ಪೂರ ಸ್ಕ್ರಿಪ್ಟ್ ಅರ್ಧಗರ್ಧ ಆತು ಐತೆ ಕಡೆ ಯಾರು ಕಾಲ್ ಮಲ್ತಿರ್ದೆ ತುಷಾರ್ ಹಾರಿ ಸ್ಕ್ರಿಪ್ಟ್ ಐತೆ ಓಕೆ ಸೊ ಈ ಸಿನಿಮಾ ಬತ್ತಿ ಬೊಕ್ಕ ಒಂಜಿ ಎಡ್ಡೆ ಬ್ರೇಕ್ ತಿಕ್ಕು ಇರೇಗ ಪಂಡದ ಇರ್ನ ಒಂಜಿ ಒಂಜಿ ಭರವಸೆ ಇರ್ನ ಮನಸ್ಸದೊಲೆ ಒಂಜಿ ಭರವಸೆ ಉಂಟು ಖಂಡಿತ ಪೂರ ದೇವಣ್ಣ ಸ್ಕ್ರಿಪ್ಟ್ಗೆ ಆತು ವರ್ಕ್ ಮಲ್ತೊಂದ್ಲ ಇನ್ನ ಪಿರೋಡ್ ಆತು ಬೇಲೆ ಮಲ್ತ ಆಯ್ತ ಪಿರಾವ್ ಓಕೆ ಇರೇಗ ಸಿನಿಮಾ ರಂಗಡ್ ಹಾಸ್ಯ ಅತ್ತದ ಒಂಜಿ ಸೀರಿಯಸ್ ಕ್ಯಾರೆಕ್ಟರ್ ಆದಿಪ್ಪು ಗಂಭೀರವಾಯಿನಂಚಿನ ಪಾತ್ರ ಆದಿಪ್ಪು ಒಂಜಿ ನೆಗೆಟಿವ್ ಶೇಡ್ ಆದಿಪ್ಪು ಓ ಮಸ್ತ್ ಇರ್ ಲೈಕ್ ಮನ್ಪು ನಾನು ಲೈಕ್ ಮಲ್ಪನ್ ಕಾಮಿಡಿ ಅದೇ ಜಾಸ್ತಿ ಸಿನಿಮಾ ರಂಗಡ್ ಓ ಕ್ಯಾರೆಕ್ಟರ್ ತಿಕ್ಕಂಡ್ಲ ಕಾಮಿಡಿ ತಿಕ್ಕ ಜಾಸ್ತಿ ಅದು ಕಾಮಿಡಿ ಅದೇ ಮಲ್ತೊಂದಿ ನನಗ್ಲ ಐನೆ ಪ್ರಿಫರ್ ಮನ್ಪೋರ ಇರು ಎಂಕು ಬೊಕ್ಕ ಊ ತಿಕ್ಕೊಂಡು ಐತೆ ಮಿತ್ತು ಡಿಪೆಂಡ್ ಆಪ್ ಓ ತಿಕ್ಕಲ ಮನ್ಪರ ರೆಡಿ ಮಲ್ಪ ರೆಡಿಲ್ಲ ಬಟ್ ಇರ್ನ ನೈಪುಣ್ಯ ತಿಪ್ಪುನ ಕಾಮಿಡಿ ಕಾಮಿಡಿ ಸೊ ನನ್ನ ದುಂಬಾಗ್ ಇರ್ನ ಜೀವನದ ಬರ್ಪಿನಂಚಿನ ಸಿನಿಮಾ ಇರೇಗ ಮಲ್ಲ ಮಲ್ಲ ಯಶಸ್ಸನ್ನು ಕೊರೊಂದು ಪೋವಾಡ್ ಅಂಚಿನೆ ಒಂಜಿ ಸಿನಿಮಾ ಆಡ್ದು ಒಂಜಾತ 10 ಸಿನಿಮಾದ ಅವಕಾಶ ಬರಂದು ಜಾಸ್ತಿ ಆ ಒಂದು ಪೋಡ್ ಶುಭ ಹಾರೈಕೆ ನಮ್ಮ ಸ್ಪಂದನ ಟಿವಿದ ಪರವಾದ ನಮ್ಮ ಕೊರೊಂದುಲ್ಲ ಅಂಚನೆ ಇನ್ನಿತ ಕಾರ್ಯಕ್ರಮ ಬತ್ತು ಮಸ್ತ್ ಪಾತ್ರೊಂದುಲ್ಲರು ಯಾಕೆರಿಗೆ ಅದು ಒಂಜಿಕೇನು ಒಂಜಾತ ಜನಕ್ಕೆ ಅವಕಾಶ ತಿಕ್ಕದಿಪ್ಪು ಈರೆ ಪಂಡರು 50 ಆಜಿ ಆಡಿಷನ್ ಪೋತೆಯ ಅನ್ನತ್ತು ಸೊ ಅಂಡ ತಿಕ್ಕಿನ ಸಿನಿಮಾ ಒಂಜಾತ್ ಐನ ಅರ್ಧ ಮಂತನ ಆತ್ಲ ಇಜ್ಜಿ ಕಾಲ್ ಮಂತನ ಕಾಲ್ದ ಆತ್ಲ ಇಜ್ಜಿ ಅಂಡ ಆ ಪ್ರಯತ್ನ ಮನ್ಪನ ಇತ್ತು ಐನೊಲ್ಲದ ಬೇನೆ ಇತ್ತು ಆ ಬೇನೆ ಇರೆ ಗೊತ್ತು ನೈಕೋಸ್ಕರ ಇಡಕ್ಕೇನೊಂದಿಲ್ಲ ಒಂಜಾತ ಜನಕ್ಕೆ ಅವಕಾಶ ಇಜ್ಜಿ ಅವಕಾಶ ತಿಕ್ಕೊಂದಿಜ್ಜಿ ಅತನ ಇಂಕ್ ಎದುರು ಭವಿಷ್ಯ ಇಜ್ಜಿ ಪಂಡದ ಬೇಜಾರಡ್ ಕಿನ್ನ ತಿರುಪುನ ಅತನ ಇರು ದುಂಬು ಫೇಸ್ ಮಂತ್ ನಂಜಿನ ಸಿಚುವೇಶನ್ ಇತ್ತೆ ಯುವ ಕಲಾವಿದರಿಪ್ಪು ಅಕ್ಲಿ ದಾದನ ಒಂಜಿ ಕಿಬಿತ್ತ ಪಾತ್ರ ದಾದ ಪಂಡ ಇತ್ತೆ ಆಲ್ಮೋಸ್ಟ್ ಅದು ಪೂರ ಟ್ಯಾಲೆಂಟ್ ಇತ್ತಿನೈತೆ ಯೂಟ್ಯೂಬ್ ಉಂಡು ಅಂಚದ ಪೂರಗಳು ಐಟೆ ಆಗಲ್ಲ ಪ್ರತಿಭೆ ಪೂರ ತೋಪ ಅದು ಆ ಐಟೆ ಖುಷಿ ಅದು ಉಳ್ಳೇರು ಕೆಲವರು ಜಾಸ್ತಿ ಏರ್ ಐಟ ಹೈಲೈಟ್ ಅದು ಉಪ್ಪೇರು ಆಗಲಿಗೆ ಮೂವಿಡ್ ಚಾನ್ಸ್ ಇಲ್ಲ ತಿಕ್ಕೊಂಡು ಅಂಚ ಬಂದು ಜಾಸ್ತಿ ಪಂಡ ಇತ್ತು ವಿಷಯ ಏನ ಪಂಡ ಕೆಲವೇರು ಪೊಕ್ಕಡಿಜಿನ ಆಡಿಷನ್ ಮಲ್ಪೇರು ನಾನು ಓಪನ್ ಆದ ಬನ್ನಿ
ಕೆಲವರು ಪೊಕ್ಕಡಿಜಿಂದ ಮಲ್ಪೇರು, ಕೆಲವರು ನಿಜವಾದ ಮಲ್ತಂದು ಉಪ್ಪೇರು ಎಡ್ಡೆ ರೀತಿ. ಈ ಪೊಕ್ಕಡೆ ಮಲ್ಪಂದಿನ ಕರ್ಮಡು ಮೊಗಲೆಗ್ಲ ಹಾಲು ಪುದಾರಪ್ಪ ಅಂಚದೇನು ಆಡಿಷನ್ ಪೋಡ್ಚಿಂದ ಮನ್ಪುಜಿ ಸರಿ ತೂದು ಪುದಾರ್ ತುಲೆ ಕರೆಕ್ಟ್ ತುಲೆ ಪೋಲೆ ಅಂತ ಮನ್ಪುದು ಅತಿ. ಒಂಜಿ ಪೊಕ್ಕಡೆ ಆಡಿಷನ್ ಪ್ರಚಾರಗೋಸ್ಕರ ಆಡಿಷನ್ ಮಲ್ತಂಡ ಬರ್ಪಿಂಚಿನ ಕಲಾವಿದರ್ನ ಮನಸ್ಸದ ಬೇನೆ ಪನ್ಪನ ಆ ಸಿನಿಮಾ ತಂಡಗತಿ ದೇಪಂಡ ಅಗ್ಗಲೆಗವಳು ಟೈಮ್ ಪಾಸ್ ಆಪ ಮೊಗಲ್ನ ಲೈಫ್ ಅದು ಅವು ಅಗಲೆ ಗರ್ತಾಪ ಮೊಗಲ್ ಚಾನ್ಸ್ ಸಿಕ್ಕೊಂಡ ತಂದು ಪೋಪೇರು ದೇಪಂಡ ಯಾನ್ಲ ಪೋತೆ ಐಕೋಸ್ಕರ ಪನ್ನೊಂದುಲ್ಲೆ ಸರಿ ಕಟ್ ತೂದು పోయడం ತೊಂದರೆ. ಓಕೆ ಸೊ ಪೊಕ್ಕಡೆ ಆಡಿಷನ್ ದೀಪನಕ್ಲು ದಿಯಂದ ಇತ್ತನ ಎಡ್ಡೆ ಅಂತ ಹೋಜು ದಯಪನ ಗೆಡ್ಡೆ ಸಿನಿಮಾದ ಆಡಿಷನ್ ಪೂರ ತಿಕ್ಕನಾಗ ಒಂದ್ ಜೊತೆ ಕಲಾವಿದರಿಗಲ್ನ ಜೀವನ ತಿಕ್ಕು. ಓಕೆ ರೈಟ್. ಸಂಕೇತ್ ಕುಲಾಲ್ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬರ್ತದೆ ಇರ್ನ ಜೀವನದ ಅನುಭವದ ಬುತ್ತಿನ ಒಂಜಿ ಆಗ್ತದೆ ಈ ಥರ ಅಂಚನೆ ಸೊ ಆ ಅನುಭವ ಪನ್ಪುನ ಇರ್ ಬತ್ತನಂಚಿನ ಪರಿಶ್ರಮ ಆದಿಪ್ಪು ಇರ್ ಬತ್ತನಂಚಿನ ಬಂಗದ ತಾದಿ ಆದಿಪ್ಪು ಒಂಜಿ ಆಗ್ತದೆ ನನಗೆ ಸ್ಫೂರ್ತಿ ಆದ ತೋಜು ನನ್ನ ನಮಕ್ಕಲ ಇಂಚಿನ ಕಷ್ಟ ಪನ್ಪುನ ಪೊಸತತ್ತು ನನ್ನಲಾತ್ ಕಷ್ಟ ಬತ್ತನ ಯಶಸ್ಸದ ಸಾಧ್ಯತೆ ಅಂಚಿ ಪೋಯರ ಸಾಧ್ಯ ಪನ್ಪುನ ಅಂಚಿನ ಒಂಜಿ 10 ಜನಕ್ಕೆ ಕಲಾವಿದರಿಗೆ ಆದಿಪ್ಪು ಬೇತೆ ಬೇತೆ ಇಂಚಿನ ರಂಗದ ಪ್ರತಿಭೆಲೆಗೆ ಮನದಟ್ಟ ಆದಿಪ್ಪು ಪನ್ಪುನಂಚಿನ ನಂಬಿಕೆದ ಒಟ್ಟು ಇನ್ನಿತ ಕಾರ್ಯಕ್ರಮಕ್ಕೆ ಬರ್ತದೆ. ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣಕರ್ತರ ಇದಕ್ಕೆ ಸಂಕೇತ್ ಕುಲಾಲ್ ಹಿರೇಗ್ ನಮ್ಮ ಸ್ಪಂದನ ಟಿವಿದ ಸಮಸ್ತ ಅಭಿಮಾನಿನ ಪರವಾದ ಅಂಚಿನ ಸಮಸ್ತ ವೀಕ್ಷಕರನ ಪರವಾದ ಅಂಚಿನ ನಮ್ಮ ಪರವಾದ ಅನಂತ ಅನಂತ ಧನ್ಯವಾದನ ಅರ್ಪಿಸ್ತೀನಿ. ಓಕೆ ವೀಕ್ಷಕರೇ ನೋಡಿದ್ರಲ್ಲ ಸಂಕೇತ್ ಕುಲಾಲ್ ಅನ್ನುವಂಥ ಪ್ರತಿಭೆ ಯಾವ ರೀತಿಯ ಪರಿಶ್ರಮ ಅನ್ನುವಂಥದ್ದನ್ನು ಪಟ್ಟಿದ್ದಾರೆ. 56 ಆಡಿಷನ್ ಹೋದರೂ ಕೂಡ ಅವರಿಗೆ ಸಿಕ್ಕಿರುವಂಥದ್ದು ಬೆರಳಿಕೆ ಎಣಿಕೆಯಷ್ಟು ಸಿನಿಮಾಗಳು, ಅದು ಕೂಡ ಸಣ್ಣ ಪುಟ್ಟ ಪಾತ್ರಗಳಲ್ಲಿ ಮಿಂಚ್ತಾ ಇದ್ದಾರೆ. ಒಂದಷ್ಟು ಅವಕಾಶಗಳು ಅವರಿಗೆ ಸಿಗಲಿ, ಆ ಅವಕಾಶಗಳಲ್ಲಿ ಅವರು ಮಿಂಚಬೇಕು. ಜೊತೆಗೆ ದೊಡ್ಡ ದೊಡ್ಡ ಸಿನಿಮಾದ ಹೆಸರುಗಳ ಜೊತೆಯಲ್ಲಿ ಸಂಕೇತ್ ಕುಲಾಲ್ ಅನ್ನುವಂಥ ಪ್ರತಿಭೆಯು ಕೂಡ ಜನರಿಗೆ ಚಿರಪರಿಚಿತರಾಗಿ ಉಳಿಬೇಕನ್ನುವಂಥ ಅವರ ಕನಸೇನಿದೆ ಅದು ನನಸಾಗಲಿ ಅನ್ನುವಂಥ ಆಶಯದ ಜೊತೆಗೆ ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ಸ್ಪಂದನ.